ಸೊಲ್ಮೇಲು ಓ ಬೊಲ ಕರಿಲ ಓ ಓ ಓ ಬೆನಡಯ ಓ ಡಾಕ್ಟ್ರೆ, ಬೇಷದ ಬೆನ್ನಿಡು ಬೇಷಡ್ ಬರ್ಸ ಬೂರ್ನಗ ಸುರುವಾಪುಣಿ ಒರಲ್ ಎರ್ಲೆರು ದಪ್ಪುನ ಕಂಡೋಡು ಕಟ್ಟದು ನುಗದೀದು ನಾಯರು ಕಟ್ಟದು ಆ ದಪ್ಪುನ ಪೊರ್ಲುಂಡತ್ತ ಪನಿ ಪನಿ ಬರ್ಸ ಬನ್ನಗ ದಪ್ಪುನ ಪೊರ್ಲು ಪಲಾಯಿ ಮುಟ್ಟುನ ಪೊರ್ಲು ಅವು ಬೇಷದ ಬೆನ್ನಿದ ಒಂಜಿ ಸ್ವರ್ಗ ಅಂದು ಪಂಡ ತಪ್ಪತ್ತು. ಅಂಚಿತ್ತಿನಲ್ಪ ಇನಿ ಕಂಡಕರೆ ಕಡಮೆ ಅಂಡಲ ನಂಕ್ ಆನಿದ ಬೇಷದ ಬೆನ್ನಿನ ನೆನಪು ಮಲ್ಪುನಗ ಎಂಚ ತೋಜುಂಡು, ಆನಿದ ನೇಜಿ ಎಂಚ, ಆನಿದ ದಪ್ಪು ಎಂಚಿನ, ಅಪಗದ ನಟ್ಟಿದ ಪೊಂಜೊವೆನ, ನೇಜಿದೆಪ್ಪುನ ಪೊಂಜೊವೆನ, ದಪ್ಪುನ ಕಲ್ನ ಆ ಒಂಜಿ ಸಂಬಳದ ಕತೆದಾದ ಅಕುಲು ಎಂಚ ಬದುಕೊಂದಿತ್ತೇರು, ಐಟ್ ಆ ಒರ್ಕುಂಟು ತುತೊಂದು ಸೊಂಟೊಗು ಒಂಟಿ ಬೈರಾಸು ತುತೊಂದು ಆಯಗ್ ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೆಂದೆಡೆಲ ಆಯನ ಮೇಯ್ ಮನಸ್ಸುಡು ಅಂಚಿತ್ತಿನ ಉಲ್ಲಾಸ ಬರಡು ಉಂದಾಂಡ ಆ ಮಣ್ಣುದ ಬೇಲೆದ ಗುಣ ಎಂಚಿನ ಫಲ ಎಂಚಿನ ಪನ್ಪಿನನೇ ಬೇಷದ ಬೆನ್ನಿ ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು. ಡಾಕ್ಟ್ರೆ, ಸಾರ ಕಾಲದ ಪಿರವು ಮನುಷ್ಯ ಬನ್ಪುಣ ಒಂಜಿ ಜೀವಿ ನೀರು ತೂದು ನಿಲಯ, ನೀರು ತೂದು ನಿಲಯದು ನಂಬಿಯೇ ಈ ಭೂಮಿದ ಮಣ್ಣನ್ನು ಬರ್ಪಿನ ಬರ್ಸನ್ಲ ಪರಪ್ಪು ನೀರನ್ನ ತನಕ್ ಬೋಡಾಯನ ತಿನ್ಪಿನ ಮಾತ ತೆನಸಿನ ಭೂಮಿಡೆ ಬುಲೆವನಂಚಿನ ಒಂಜಿ ಮಲ್ಲ ಅನುಭವದ ಒಂಜಿ ಕೋಪೆನೆ ಕಟ್ಟೊಂದು ಪೋಯೆ. ದಾಯಕ್ ಪಣ್ಣಿ ಬನ್ನಾಗ ಇತ್ತೆ ನಮ್ಮ ಕೃಷಿ ಬದುಕು ಇನಿ ತೂಣುಂದಾಂಡ ಆನಿ ವಾ ಕಾಲುಗು ಬಿತ್ತು ಪಾಡೋಡು, ಒವು ಕಂಡೋಗು ಎಂಚ ಮಾಲ್ಪೊಡು, ಈ ಕಂಡೊಲೆಗೆ ಮಾತ ಪಿದ ಪುದರ್ದಿಗೆ ಮಿತ್ತ ಸಾಲನ್ನು ಬೊಟ್ಟು ಬಂಡೆ, ನಡು ಸಾಲನ್ನು ಮಜಲ್ ಪಂಡೆ, ಐದು ಬೊಕ್ಕ ಬೈಲು ಪಂಡೆ, ಐದು ತಿರ್ತದೇನು ಪಟ್ಲ ಬಂಡೆ ಅಂದ್ ಈ ಬೈಲುಡು ಪಟ್ಲ ಒಂದೇನು ಮಾತ ಐಕ್ ಐಕ್ ಬಾನ ಬೊಟ್ಟು ಐಕ್ ತಕ್ಕದ ಆಯನಂಚಿನ ಬಿತ್ತು ವಾ ಪೊರ್ತುಡ ಬಿತ್ತನ್ನು ಪಾಡೋಡು ಎಂಚ ಬೆನೋಡು ಅನ್ಪುಣ ಒಂಜಿ ಮಲ್ಲ ಅನುಭವ ಗೆತೊಂದು ಇನಿ ಇರ್ನ ಬೇಷದ ಬೆನ್ನಿಂದು ಏನು ಪುದರ್ದೀತರ ಆ ಬೇಷದ ಬೆನ್ನಿನ ಬೆನರೆಗ್ ಸುರೂತ ಬುಲೆ ಎಣೆಲು ಪನ್ಪೇರು. ಆ ಎಣೆಲದ ಬುಲೆನು ಬೆನರೆ ಸುರು ಮಲ್ತೆ ಪೊಡಿಪೋದು ಕಿರೆಂಚ ಒಡ್ಡ ಬೇಷದ ಪನಿ ತಾಲೊಡ್ಡ ಅಂದ್ ದೈವ ಪನಿ ಲೆಕ್ಕನೆ ಈ ಬೇಷದ ಪನಿ ತಾಲ್ನಗ ತಾನು ಸೌಂಡ್ ಸೌಂಡ್ ನೀರು ಭೂಮಿಗೆ ಬೂರಿನ ಪಸಾಯನ ಕೂಡಲೆಗೆ ತಾನು ನೇಜಿ ಪಾಡ್ರಿಗೆ ಶುರು ಮಲ್ತೆ. ಈ ನೇಜಿ ಪಾಡ್ನ ಆ ಎರ್ಲೆನ್ ಕಟ್ಟುನ ಪೊರ್ಲು ಇನಿ ಒಂದು ತುವಾರೆ ತಿಕ್ಕುಜಿ, ಇನಿ ಪೂರ ಟ್ರ್ಯಾಕ್ಟರ್ ಟಿಲ್ಲರ್. ಇನಿ ನಮ್ಮ ಒಂದೇನು ನೆನಪು ಪನಕೆದ ಬಲ್ಲೆ ಕಟ್ಟುನ ನುಗ ಕಟ್ಟು ಪನಕೆ ಕಟ್ಟು ಪನಕೆ ಕಟ್ಟುನು ಕೋಡಿ ಬಲ್ಲೆ ಕೋಡಿ ಬಲ್ಲೆ ಇಂಗ್ಲಿಷ್ ಮೀಡಿಯಂದ ಕಲೆಗೆ ಮಾತ ಒಂದು ಸಾಧಾರಣ ಮಟ್ಟಿಗೆ ಅರ್ಥ ಅರ್ಥನೇ ಆವಂದು ತುಲೆ ಐಟ್ ಆ ನುಗಕ್ ನುಗೊತ್ತ ಉಂಗಿಲೋಗು ಕೋಡಿ ಬಲ್ಲು ಕಟ್ಟದು, ಕೋಡಿ ಬಲ್ಲು ಕಟ್ಟದು, ಅಲೆ ಅಲೆ ನಾಯರ್ ಐಟಂಜಿ ನಾಯರ್ ಅರ್ಕಲ ಇರ್ಬಲ್ಲ ನಾಯರ್ ಅರ್ಕಲ್ ಪಾಡ್ದು ನುಗೋಕ್ಕು ಮಾಕಲಿ ಆ ಮಾಕಲಿಗೆ ಅವೇನು ಬಿಗಿಪುನು ಉದ್ದ ಕುದ್ದೆ ಐಟಮ್ ಅಲ್ಪ ಉದ್ದ ಕುದ್ದೆ ಐಟಮ್ ತರ್ಪೋಡ ಮೇಳೆ ಬೋಡ ಐನು ಮಾಕಲಿ ಪೋಡು ಕುದ್ಯಾ ಒಡ್ಡ ಮೇಲ್ಸರೊಟ್ಟು ಪೋಡು ಅಂಡ ಕಡೆಕ್ ಕಡೆಕ್ ಅಂದ್ ತರ್ತದ ಬೋಡು ಕೊಡಿಕ್ ಒಂದು ತೂನಗ ಗಿಡದಲ್ಲೇ ದಪ್ಪರ ಕಟ್ಟಲೆಕ್ಕ ಉಂಟು. ಅವು ಒಂದು ಕರ್ಬದ ನಾಯರ್ ಸುರುಕುತ್ತೆ ಅಭ್ಯಾಸ ಅವಡುಂದನೆ ಎದುರುಡು ಪೋಡಾಪುಣ ಎದುರುಡು ಪೋಡಾಪುಣ ಕರ್ಬದ ನಾಯರ್ ದುಂಬು ಮರತ್ತ ನಾಯರ್ಡು ದಪ್ಪುನ ಪೊರ್ಲೆ ಬೇತೆ ಮೊಕುಲು ಬಹುಶಃ ಗಿರ್ದಿರ್ಲಿ ಒಂದು ಐಕುಲು ಪೋಪಿನ ತುನಗ ಅಂಚ ತೋಜು ಪೊರಿ ಕಟ್ಟುನು ಇತ್ತ ಇತ್ತದ ಜೋಕ್ಲೆಗ ಹೋಗುತ್ತೆ ಪೊರಿ ಕಟ್ಟುನು ಅಡ್ಡ ಪೊರಿ ನೀಟ ಪೊರಿ ಬೊಕ್ಕ ನೆಟ್ಟು ತುಲೆ ಎರು ದೊಂಕುನ ನರಮನಿ ದೊಂಕುನ ಒಂಜಿ ಸೈಡ್ ದೊಂಕೊಂದು ಪೋಪಿನಿ ಕಂಡ ಪೊಡಿ ಆವರೆ ಉಂಡತ್ತ ಬೇತೆ ಬೇತೆ ರೀತಿದ ಇಟ್ಟು ಬೊಕ್ಕ ಇಟ್ಟು ಕೆಸರು ಅಡಿಮೇಲ ಮಣ್ಣು ಪೊರೆಡ್ದು ಬೂರುಂಡು ನಮ್ಮ ಟಿಲ್ಲರ್ಡ್ ಟ್ರ್ಯಾಕ್ಟರ್ ಕತ್ತೆರೊಂದು ಕತ್ತೆರೊಂದು ಬೊಕ್ಕ ಎರು ದೊಂಕುನ ಒಂದುಂಡತ್ತ ಎರು ಅಂಬಿಪಾಡೊಂದು ಪೋಪಿನ ಇತ್ತ ಪೊರ್ಲು ಬೊಕ್ಕ ಮಧ್ಯಾಹ್ನ ಮುಟ್ಟ ದಪ್ಪುನು ಮಧ್ಯಾಹ್ನ ಮುಟ್ಟ ಎಂಕುಲು 2 kilometre 3 kilometre walking ಮಲ್ತ ಅಂದ್ಬಂಟೆ ನೆಕ್ಕೊಂಜಿ ಕಂಡದ ಪೊಡ್ಡ ಏತ್ ಕಿಲೋಮೀಟರ್ ಆಜಿ ಗಂಟೆಗೆ ಆಜರೆ ಅಂಡ ಅವಳು 7, 8, 9, 10, 11, 12, 1, 2 ಮುಟ್ಟ ದಪ್ಪುನುಂಡು ಒಂಜಿಗಳಿಗೆ ಉನರೆ ಬತ್ತಾರೆ ಸಾಧಾರಣ 8 ಗಂಟೆ. ಆ 8 ಗಂಟೆ ನಡಪುನಾಗ ಏತ್ ಮೈಲ್ ಪೋ ಖಂಡಿತ ಅದೇ ಅವಲ ಕೆಸರು ನಡ್ತೊಂದು ಕೆಸರು ನಡತೊಂದು ಬೋಡು ಅಲ್ಲೇ ಒಂಜಿ ರೆಪ್ಪಲ ಕಾತೊಂದು. ಹಲೋ ಹಲೋ ನಮಸ್ಕಾರ, ನಾನು ಸದಾಶಿವ ಕುದುರೆಬದವ್ರದ್ದು. ಬೇಷದ ಬೆನ್ನಿ ಸದಾಶಿವರೇ. ಆ ಎಂಕುಲಗ ಎಲ್ಲಿ ಪುನಗ ಎಂಕುಲಗ ಒಂಜಿ ಆಜಿ ಕಲಸೆ ಕಂಡ ಇತ್ತಂಡೆ. ಆಜಿ ಕಲಸೆ ಅಂದ ಆಜಿ ಕಲಸೆ ಆಜಿ ಕಲಸೆ ಬಂಡ ಏತ್ ಎಕರೆ ಆಪುಂಡು? ಒಂಜರೆ ಮುಡಿ ಒಂಜರೆ ಅಂದ್ ಅವು ಕೋಡಿಕೊಲಂಜಿ ಬಂದ ಎಂಕಲ್ನ ಜಾಗ ಒಂಜಿ ಆತ ಎಡ್ಡ ಜಾಗ ತೈತೆ ಅಮ್ಮೇರು ಮತ್ತ ಒಂದಂತೆ ಕೋಡಿಕೊಲಂಜಿ ಮಲ್ತೇವೆ. ಇದು ಒಂಜಿ ಕಂಡ ಮಾತ್ರ ಒಂತೆ ಬಾಕಿ ಕಂಡ ಒಂತೆ ಮಲ್ಲ ಓ ಎರ್ಲು ಇಲ್ಲಡೆ ಇತ್ತನಾ? ಬೋರ್ಲು ಇತ್ತ, ಬೋರ್ಲು ರಡ್ಡ್ ಬೋರ್ಲು ಇತ್ತ. ಬೋರ್ಲೇನು ಅಮ್ಮೇರು ದತ್ತೊಂತಾರೆ ಎಂಕಲ್ನ ನಟ್ಟಿ ನಡಿಪಿನ ಮಾತ್ರ ಎಂಕಲ್ನ ಇಲ್ಲಾಡಿ ಎಡಮ ಜನ ನಟ್ಟಿಗೆ ಪೋಪಿನಕಲು ಇತ್ತೇರು ಇಲ್ಲಡೆ. ಆ ಎಡಮ ಜನ ಅಂದ್ ನಟ್ಟಿದ ಓ ಪರಬೇರಿ ಜವನೇರಿ ಐಟ್ ಪರಬೇರು ಒಂಜಿ ಮೂಜಿ ಪರಬೇರು ಬಕ್ಕಪುರ ಜವನೇರು ಜವನೇರು ಅತೆ ಮಂಡೇ ಜನ ಜನತೆ ಕ್ಯೂಜರ್ ಅಂಜನ್ ಜನ ಅಂದ್ ಐಟ್ ಅದಕ ಎಂಕಲ್ನ ಇಲ್ಲ ಲೈನ್ ಬತ್ತ ಬರಂತೇರು ನಿಕುಲ್ ಬಲ್ಲೆ ನಟಿ ಬಲ್ಲೆ ನಟಿ ಬಲ್ಲೆ ಎಂಕುಲ್ನ ಅಮ್ಮೇರು ಪಗೆಲ್ ತತ್ತಿಪ್ಪೇರು ಬೇಲೆ ಬುಡ್ದು ಬತ್ತಿ ಬಕ್ಕ ರಾತ್ರಿ ಒಂಜಿ 10 ಗಂಟೆ ಮುಟ್ಟ ನಡೊಂದಿತ್ತ. ಎಂಕುಲ ಪೂರ ಸೇರೊಂದಿತ್ತ. ಎಂಕುಲ ನಟಿ ನಾಟ್ರೆಲ್ಲ ಗೊತ್ತುಂಡು, ನೇಜಿದಪ್ಪರ ಗೊತ್ತುಂಡು, ಬೋರಲ್ ಬೇಲೆ ಗೊತ್ತುಂಡು ಎಂಕು. ಆಜಿ ಕಲಸೆ ಕಂಡು ನಿಗಲೆ ಉಣಾರಿ ತಕ್ಕ ಏತಲೆ ಅದನ್ನ ತೆವು ಅಂದ್ ಏತ್ ಎಡ್ಮಮುಡಿಗೆ ಏನು ಕೊರಂತ ಎಂಕುಲು ಎಡ್ಮಮುಡಿ ಅತೆ ಎಡ್ಮಮುಡಿ ಆಜಿ ಕಲಸೆ ಕಂಡೋಡಿ ಎಡ್ಮಮುಡಿಗೆ ಏನು ಕೊರೊಂದಿತ್ತ. ಕಮ್ಮಿ ಕಮ್ಮಿ ಅವು ಅಲ್ಪ ಮುಡಿತಡೆ 18 ಮುಡಿ ಅರಿತನು ಅಂದ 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 ಬಕ್ಕ ಎಂಗಲ್ ಅಲ್ಪ ಒಂಜಿ ಮಲ್ಲ ಕಂಡ ಬಾರ್ಜಾಲ್ ಅಂದ ಒಂಜಿ ಮಲ್ಲ ಕಂಡ ಇತ್ತಂದು ಬಾರ್ಗಲ್ ಬಾರ್ಜಾಲ್ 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 ಅಂದ್ ಅವು ಅವು ತಪ್ಪುನ ನಡ್ಪಿನಾನಿ ಪೂರ ಅಲ್ಪದ ಎರ್ಲು ಬೋರ್ಲು ಬಕ್ಕ ಅಲ್ಪದ ಪೂರ ಜನಕುಲು ಅದೇ ಪೋಡು ಪೋಡೆ ಕಡ್ಡಾಯ ಒಂದ ಆ ಕಂಡು ಬಾರ್ಜಾಲ್ ಒಂದು ಪುದರ್ದಾಯ ಬತ್ತಂದು ಅವು ಅವು ಬಾರ್ಜಾಲ್ ಮಲ್ಲಕ ಮಲ್ಲ వంಡ ಮಲ್ಲ ಕಂಡಾಯ ಅವು ಇಂಚ ತೂನಕನೆ ಬೆದೆ ಪರ ಇತ್ತಲ್ಲ ಉಂದವು ಕಂಡ ಬಾಕ್ಯಾರತ್ ಬಾರ್ಜಾಲ್ ಬಂತಿನ ಆಯ್ತು. ಪೂರ ಸಾಧಾರಣ 18 ಜೊತೆ ಬೋರ್ ಎರ್ಲು ಅಪಗ ನೇಜಿ ಪಾಡ್ದು ನಟ್ಟಿ ಮಲ್ತೊಂದಿತ್ತಾರತೆ ಅಂದ ನೇಜಿ ಪಾಡ್ದು ನಟ್ಟಿ ಮಲ್ತೊಂದು ಓವು ಬಿದೆ ಪಾಡೊಂದಿತ್ತಾರ ಅವು ಬಿದ್ದೆ ಹೆಂಗ್ ಸರಿ ಇತ್ತು ನೆನಪಿಜ್ಜಿ ಅಂದಯ್ಯ ಸರಿ ಅವಿತ್ತೆ ಇಲ್ಲಡೆ ಬಾರಿ ಬೇಯ್ಪಾದ ನಿಕುಲೆ ಮೆತ್ತೊಂದಿತ್ತಾರ ಅಂದ ಅಂದ ಬಾರಿ ಬೇಯ್ಪ ಒಂದಿತ್ತ ಮೆತ್ತೊಂದಿತ್ತ ಎಂಕಲ್ದ ಅವು ಮೆತ್ಪುನ ಗುರಿ ಪೂರ ಇತ್ತಂಡು ಬಕ್ಕ ಉಜ್ಜೇರು ಪೂರ ಇತ್ತಂಡು ಮೆತ್ತೊಂದು ಮತ ಇತ್ತ ಬಕ್ಕ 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 ಅಲ್ಪ ಒಂಜಿ ಮಿಲ್ ಇತ್ತಂಡು ಎಲ್ಲಿ ಮಟ್ಟದ ಒಂಜಿ ಮಿಲ್ ಅಲ್ಲಾರು ಪನ್ಪೇರು ಆಯ್ಕು ಕೊನೊಂದಿತ್ತು ತುಂಬ ಮಂಡೇರು ತುಂಬ ಒಂದು ಪೋದು ಅವನ್ ಪತಂಬರಂತ ಬಂದ ಬಕ್ಕ ಜನ ಕಮ್ಮಿ ಆನೆ ಎಂಕಲ್ ಇಲ್ಲಡ್ಲ ಬಕ್ಕ ಅಕ್ಕನಕಲೆ ಪೂರ ಮದ್ಮೆ ಬಕ್ಕ ಪೂರ ಬೇಲೆಗೆ ಜನ ಕಮ್ಮಿ ಆನೆ ಬಕ್ಕ ಎನ್ನ ಅಲ್ವಿಕ್ ಬಂದಾಗ ಬತ್ತಿ ಬಟ್ಟೆ ಅಂತ ಅಂತ ಇದು ಪೂರ ಜಾಸ್ತಿ ತೋಟದಿಯೆ ಕಂಗದಿಯೆ ಜಾಸ್ತಿ ಅಂಚ ಬಕ್ಕ ಅಂತ ಸಾಕೋಲಿಕ್ಕಲು ಕಮ್ಮಿ ಮಲ್ತ ಕಂಗ ಬತ್ತಿ ಹಿಡಿದು ಒಕ್ಕನೆ ಕಮ್ಮಿ ಆಯ್ನಿ ಭಾರತ ನಂದಂದು ಪೂರ ಅತಕ ಕಂಗ ಅವು ಬಾರಿ ಎಡ್ಡೆ ಬಂದ ಜನ ಮತ್ತ ತಿಕ್ಕು ಹೊರ ದೀದ್ ಬುಡ್ನ ಆಡತ್ತೆ ಅಂಚ ಬಕ್ಕ ನೀರು ಎಂಕಲೆಗ್ ಬಾರಿ ಶೋಕದ ನೀರು ಒಡ್ಡ ನೀರು ಇತ್ತು ಒಡ್ಡ ನೀರು ಪುಷ್ಕರ ಮಿತ್ತ ಮೇಟು ಗುವೆಲ್ ಏತು ಬುಲೆ ಮಲ್ತು ಅಂತಾರ ರಡ್ಡು ಬುಲೆ ಮಲ್ತು ಅಂತ ಎಣ್ಣೆಲ್ಲ ಸುಗ್ಗಿಲ್ಲ ಅನ್ನ ಎಲ್ಲ ಸುಗ್ಗಿಲ್ಲ ಮಲ್ತು ಅಂತ. ಸರಿ ಅಣ್ಣ, ಸರಿ ಸೊಲ್ಮೇಲು ಸದಾಶಿವಣ್ಣ ಇತ್ತೆ ಇತ್ತೆ ಆರಡ ಪಾತೆರ್ನಾಗ ನಂಗೆ ಅಂದಾಜು ಆಪುಂಡು ದುಂಬು ಇಲ್ಲಲೆಡೆ ಜನಕ್ಕುಲು ಬೇನಾರ ಇತ್ತೇರು ಅವು ಬೇಷದ ಬೆನ್ನಿಗಾಡು ಸುಗ್ಗಿದ ಬೆನ್ನಿಗಾಡು ಬೈದಾರ್ ಪರೆಗಾಡು ಒಂಜೆಕ್ಕ ಬೊಕ್ಕೊಂಜೆಕ್ಕಾಡು ಪ್ರತಿ ಇಲ್ಲಲೆಡು ಒಂಜಿ ರಡ್ಡು ಜನ ಮೂಜಿ ಜನ ಅಂತೂ ಇತ್ತೆರೆ ದುಂಬು ನಟ್ಟಿದ ಕಂಡು ಪೋಪಿನಕುಲು ಅಪ್ಪಗ ಸುಲಭ ಆತನು ಇತ್ತೆ ಅಂಚತ್ತು ಅಲ್ಲ ಆರು ಸದಾಶಿವರು ಪಣಿಲಕ ಆ ಪೊಂಜೋಲು ಇತ್ತಿನ ಇಲ್ಲಡೆ ಕಾಂಡೆ ಏಕಲೆ ಬೇಗ ಪುಲ್ಯಕ್ಕಲು ಬೇತಾರು ಬರಟೋ ದುಂಬು ಪೋಲಾವಡು ಅವು ಇರಮ ನಡೆಪೋ ನಾಗಮ ನಡೆಪೋ ಮಾಮು ನಡೆಪೋ ಗುರುವಮ್ಮ ನಡೆಪೋ ಬೊಕ್ಕ ಗಂಗು ನಡೆ ಪೋಂದು ಇಂಚೆನೆ ಕಾಂಡೆ ಬೇಗ ಇಂಕುಲು ಪೋದು ಇಲ್ಲಿ ಪೋದು ಲೆಪ್ಪುನು ಲೆಪ್ಪುನಗ ಮೂಜಿಗೆ ಲೆಪ್ಪಂದೆ ಲೆಪ್ಪಂದೆ ಅವನು ಲೆತ್ತಂಡಲ ಓಕೊನ್ ಪುಜೇರು ದೇಪಂಡ ದಿಕ್ಕೆಲು ತೂಮಲ್ ತೋದುಪ್ಪೇರು ಐದು ದುಂಬೆ ಯಾರಲ್ಲ ಬತ್ತದ ಪೋದುಪ್ಪೇರು ಐಟ್ಲ ಉಂಡು ಇನ್ನೇ ಅವಲು ಉಂಡು ಅವಲು ನನ್ನ 4 ದಿನ ಉಂಡು ಪಿದಾಯಿ ಬತ್ತದ ಏರು ಅವು ಆಪುಜಿಯ ಅವು ಅವಲು ಇನಿ ಬಾಕ್ಯಾರು ನಡ್ರೆ ಇನಿ ಅಪ್ಪದ ಬಾಕ್ಯಾರು ನಡ್ರೆ ಬುಡ್ದು ಬರ್ರೆ ಬುಡ್ದು ಬರ್ರೆ ಆಪುಜಿ ಎತ್ತಿನ ಮಾತ್ರ ಐಟಂಜ ಐಟಂಜ ಅಕಲ ನೈತಿಕತೆ ಅಂದ್ ಕೋಡೆ ನೇದ್ದೆ ದಿನ ಉರಿದು ನಾವು ಅಲೆ ಸದಾಶಿವರ್ನ ಬೋರಿ ಅಂಡ ಬಯಲು ಕಂಡು ಮಜಲ್ಗಿಲ್ಲ ಬೊಟ್ಟುಗು ಮಾತ್ರ ಬೋರ್ಲೇನು ದಪ್ಪರ ಇಜಿಂದ ಬಯಲು ಕಟ್ಟಿಯಾಡ ಕಾರು ಇಪ್ಪರ ಕಾರು ಇಪ್ಪರ ಆಪುಜಿ ಅಂಡ ಬೋರ್ಲೇನ ಬರಸ್ಸುಂಡತ್ತ ಎರ್ಲೆಗಲಚ್ಚಿ ನಿಜವಾದ ಬೊಟ್ಟುಲೇಡು ಪೂರ ಕಟನಲ ಉಂಡತ್ತೆ ಕೊಯ್ಯ ಕಂಡ ಉಡೈಕ್ ಇಂಜಿ ಮಾತ್ರ ಕಮ್ಮಿ ಅದೇ ಕಮ್ಮಿ ಕಮ್ಮಿ ಎಂಕಲ್ನ ಅಲ್ಪ ಒಂಜಿ ರಡ್ಡು ಬೋರ್ಲು ಉಂಡತ್ತೆ ಅಲ್ಪ ಬಸಣ್ಣನ ಅಲ್ಪ ಬತ್ತೊಂದಿತ್ತ ನಮ್ಮ ಬಟ್ಟಲ್ಗುಂಡಿದ ಅಲ್ಪ ಅಡೆಗೆ ಹಾಕಲು ಆಕಲ ಸಂಬಂಧದ ರಡ್ಡು ಬೋರ್ಲೇನ್ ಕಂತೊಂದಿತ್ತೇರೆ ಅವು ಕರ್ಬಾಸ್ ಬೋರ್ಲು ಏತ್ ಎತ್ತರ ಕೇಂಡವು ನಮ್ಮಾತ್ ಎತ್ತರ ಎತ್ತದು ಆತ್ ಎತ್ತರನೆ ಐಕಲ್ನ ಎದುರುಡು ಎರ್ಲು ಬೆರಿಯ ಪೋರೆ ಸಾಧ್ಯದ ಅಂತಿನ ಆತಲ ಬೀಸಾಕುಲು ಪೋಪಿನಿ ಭಾರಿ ಒಂಜಿ ಖುಷಿ ಆಯ್ಕುಲು ದಪ್ಪುನಗ ಅಂಚೆ ಯಾನು ಎಂಕ್ ದಪ್ಪುನೇಟು ಉಂಡತ್ತ ಕರ್ಬಾಸ್ ಬೋರ್ಲೇನ ದಪ್ಪುಗು ವಾ ಎರ್ಲುಲ ಬರೆಯ ನನ್ನ ಮುಖ್ಯವಾದ ನಮ್ಮ ಇನಿ ಪಾತೆರುಡಾಯಿಂದ ಅಂದಕೇಂಡ ಇತ್ತದ ಜನಕುಲೆಗ್ ದುಂಬುದ ಮಾಹಿತಿ ನಮ್ಮ ಕೊರೊಡಾಂಡು ದುಂಬುದ ಬೆನ್ನಿ ಎಂಚ ಅಂದ್ ಬಿಸುಕ್ಕು ನಮ್ಮ ನೇಜಿ ಬಿತ್ತು ಬಿತ್ತು ಪಾಡುವ ಕೈ ಬಿತ್ತು ಪಾಡುವ ಬಿಸುಕ್ಕು ಬಿಸುಕ್ಕು ನಾಲೇರು ಮಾದಾದು ಕೈ ಬಿತ್ತು ಪಾಡ್ದು ಐಡ್ದು ಬೊಕ್ಕ ಎಪ್ಪಗಲ ನೇಜಿ ಪಾಡೋಲಿ ಪನ್ಪಿನಂಚಿನ ಒಂಜಿ ನಂಬಿಕೆ ಐಡ್ದು ಬೊಕ್ಕ ಹೆಚ್ಚಿಗೆ ಆದ ಎಂಕುಲು ಪೊಡಿಕ್ ನೇಜಿ ಪಾಡುನಿ ಅಪ್ಪಗೆಂಡ ಬರ್ಸ ಬರಾಡು ಕುಲ್ಲಾಡು ಆ ಪಗ್ಗುಡು 18 ಪೋಪಿನಾನಿ ಬೇಷರ್ದು ದುಂಬು ಪಗ್ಗುಡು 18 ಪೋಪಿನಾನಿ ಪಾಡಿನಂಚಿನ ಬಿತ್ತು ಅವು ಬೊಕ್ಕ ಬರ್ಸ ಬೂರ್ನಾಗ ಕೊಡಿ ಉಂಡು ದಾದ ಒಂಜಿ ಮುಜಿನಾಲ್ ಕಂಡುಡು ನೇಜಿಯೆ ಇನಿಮಿನಿ ಅಂಡ ಅಂಚ ಪೊಡಿಕ್ ನೇಜಿ ಪಾಡ್ದು ದೀಣಂದಾಂಡ ಅವು ಬೇರು ಜತ್ತದು ಇನಿತ ಕಲೆಗೆ ಅವು ದೆಪ್ಪರ್ಲ ತೀರಂದು ಇನಿತ ಚಾಪೆ ನೇಜಿದ ಕಾಲೋಡು ಅವೇನು ಅಡೆಗೆ ಬುಡೋಡಾವು ಅಂಚಿತ್ತಿನ ಪರಿಸ್ಥಿತಿ ಅಪಗ ಗುಡ್ಡು ಆ ಕಾಯಮೆ ಆ ಸಣ್ಣ ಬೊಳ್ಳೇರಿ ಆ ಹೆಚ್ಚಿಗೆ ಅದು ಗುಡ್ಡು ಬೊಳ್ಳೇರಿ ಸಣ್ಣ ಬೊಳ್ಳೇರಿ ಕಜೆ ಕಾಯಮೆ ಕಜೆ ಗುಡ್ಡು ಇಂಚಿತ್ತಿನ ಬಾರುಲು ಹೆಚ್ಚೈತಿನ ಅಂಚಿನ ಕಾಲ ಐದು ಬೊಕ್ಕ ಒಂಜಿ ಎಂ ಟಿ ಇಂದು ಬತ್ತನು ಎಂ ಟಿ ಇಂದು ಅವು ಸಾಧಾರಣ ಬೊಕ್ಕ ಬೊಕ್ಕ ಬತ್ತೀನಿ ಬೊಕ್ಕ ಒಂಜಿ ತೊಂದೂರು ಒಂದಿತ್ತಂಡು ಕಪ್ಪುದ ಬಾರು ಬೊಕ್ಕ ಸಣ್ಣಕ್ಕಿ ಅವು ಊರ ಇತ್ತಿನ ಅಪಗದ ಬುಲೆ ಹೆಚ್ಚ ಗುಡ್ಡು ಕಾಯಮೆ ಅವು ಸಾಧಾರಣ ನಮ್ಮ ಎತ್ತರ ಪುಣು ಪುಣಿಯ ಪೋನಗ ನಮ್ಮ ನರಮಾನಿ ತೋಜಂದಿನಾತಿ ಎತ್ತರ ಆ ಕೆಯಿ ಬುಲೆ ಉಂಡು ಅಪಗದ ಆ ಕಾಲ ಅವು 40-45 ದಿನೊಟ್ಟು ದೆತ್ತೊಂದಿತ್ತನು ಇನಿ ಅಂಚತ್ತು ಇನಿ ಒಲ್ಪಲ ಪೊಡಿಕ್ ನೇಜಿ ಪಾಡುನ ವಾರಿ ಕಮ್ಮಿ ಇನಿ 25, 22 ದಿನ 30 ದಿನ ತೌಲ ಇದೆತ್ತದಾವುಡು ದಯಪಂಡ ಇನಿತ್ತ ಬಿದೆ ಕುಲಂಚ ಈ ಸರ್ತಿ MO4 ನಂಗೆ ಬಾರಿ ಚಾಲ್ತಿಡಿತ್ತಿನಂಚಿನ ಈ ಸರ್ತಿ ಅವು ತಿಕ್ಕುಜಿ ಬಣ್ಣದು ಅವು ಕೆಂಪು ಮುಕ್ತಿಗೆ ಕೆಂಪು ಚಂದ್ರ ಮುಕ್ತಿ ಎಂದು ಪನ್ಪೇರು ಅವು ಒಂಜಿ ಬಿದ್ದೆ ಬೈದಿನ ಉಪ್ಪಾಡು ಅಪಗದ ನೇಜಿದ ಕ್ರಮ ಇತ್ತ ಆನಿಗಲ ಇನಿಕ್ಕಲ ಡಾಕ್ಟರ್ನ ಲೆಕ್ಕೊಡು ಅಪಗದ ಆ ಮಲ್ಲ ಬೈ ಮಲ್ಲ ಐತದ ಬಾರು ಕಮ್ಮಿ ಆಪಿನ ಅಂಚಿನ ಬುಲೆ ಎಡ್ಡೆನ ಇನಿತ್ತ ಬೈ ಕುದ್ಯ ಐತದ ಕೊರಲು ಹೆಚ್ಚ ಅದು ಬಾರಿ ಹೆಚ್ಚ ಆಪಿನ ಅಂಚಿನ ಬುಲೆ ಎಡ್ಡೆನ ಅತಿ ತೈರ್ನ ಕುದ್ಯದ ನೇಜಿ ಉಂಡತೆ ಅವು M4 ಇಪ್ಪಡು ಒಂದು ಇಪ್ಪಡು ಅವೇನು ಬಯಲು ಸಾಲಿಗೆ ಇತ್ತ ಬೊಲ್ಲಬೂರ್ನಕ್ಕೆ ಆಪುಜವು ಅವು ಆಪುಜವು ಐಕ್ ಇರ್ನ ಉದ್ದದನೆ ಅವಳು ಐಕ್ ನಮ್ಮ ದುಂಬುದ ಆ ಸಂಪ್ರದಾಯಡು ಇತ್ತಿನಂಚಿನ ಗುಡ್ಡು ಕಾಯಮೆ ಅವಡು ಅಥವಾ ಐದು ಬೊಕ್ಕ ಬತ್ತಿನಂತೆ ಎಂ ಟಿ ಅವಡು ಒಂದುವೇ ಅವಡು ವಿನಃ ಇಜಿಂಡ ಬೊಲ್ಲಂಗು ತಡೆತು ಇಜ್ಜಿ M4 ಜಯಪುರ ಉಂಡತೆ ಉದ್ದದ ಅಡ್ಡ ಬೂರ್ಣ ಉಲ ಬಂಗ ಉದ್ದದ ಅಡ್ಡ ಬೂರ್ಣ ಆ ಬೊಕ್ಕೊಂಜಿ ಇಂಚಿನ ಮಣ್ಣಗ ನೇಜಿಲ ಇರು 25 ದಿನ 30 ದಿನಕ್ಕೂ ನೇನು ಕಲೆಯೋಡೆ ಆಪುಂಡು ಅವು ಸಾಧಾರಣ ಒಂಜಿ 40-45 ದಿನ ಮುಟ್ಟ ಮಲ್ಲ ದುಂಬುದ ಬಿದೆಕ್ಕಲು ನಡ್ರೆಗೆ ಆಪುಂಡು ಗಂಟಾನ ಮುಟ್ಟ ನೇಜಿಡ್ ಗಂಟಾನ ಮುಟ್ಟ ಸಾಧಾರಣ ಮಟ್ಟಕ್ಕೆ ನೇಜಿ ಕಲೆದು ಗಂಟೆ ಅಂಡ ಬಕ್ಕ ಅವು ಸರಿ ಆಪುಜಿ ಅವು ಆಪುಜಿ ಜೊತೆ ಅವು ದುಂಬುದ ನೇಜಿನ ತರೆ ಕುತ್ತುದು ತರೆ ಕುತ್ತುದು ನಡ್ಪಿನಿ ಆ ತರೆ ಕುತ್ತಿನೆತ್ತ ಆ ತರೆ ಕೇಯ್ತ ತರೆ ಉಂಡತ್ತ ಅವು ಏಕ್ ಪೊಡಿ ಬೈ ಬಿರಾದು ಎರ್ಲೆಗ್ ಪಾಡುನೆತ್ತ ಐತ ಗಮ್ಮತ್ತೆ ಬೇತೆ ಆತಲ ಬೊಕ್ಕ ಇನಿ ತರೆ ಕುತ್ತುನು ಸುಗ್ಗಿದ ಹೊರ್ತು ಸುಗ್ಗಿದ ನೇಜಿದ ತರೆ ಎನೆಲ್ಡು ಮಲ್ಲ ನೇಜಿನ ತರೆ ಕುತ್ತುಜಿದ ಅವು ಅವಳು ಕೋಲು ಅಡ್ಡಬರು ಅಡ್ಡಬರು ಐಡ್ದಲ್ಲ ಎಂಚಿನ ವಿಚಿತ್ರ ಪಂಡ ಇನಿ ಅವನ ಎನ್ನರೆ ನಂಗೆ ಸಾಧ್ಯ ಅಜ್ಜಿ ಆ ನೇಜಿನ ತುಂಬುದಿನ ಅಂಚಿನ ಏತ್ ಉಡೆ ಮುಟ್ಟ ಪನ್ನಾಗ ಎಂಕುಲು ಚೆಳಾರ್ ಹಿಡ್ದು ಪಾವಂಜ ಇತ್ತೆ ಅನ್ನ ಇಲ್ಲಿತ್ತಿ ನಡೆ ಮುಟ್ಟ ಮಾರ್ಗೋಡು ಸಂಕೊಡು ತುಂಬೊಂದು ಪೋತಿನ ಅಂಚಿನ ಕಾಲ ಇತ್ತು. ನೇಜಿನ್ ದಿಂಜಾವರ್ಲ ಐಕೊಂಜಿ ಪೊರ್ಲುಂಡು ಅಂದ್ ನೇಜಿ ಸುಗ್ಗಿದ ನೇಜಿ ಒಂಜೇ ಕಡೆ ದಿಂಜಾವ್ ಕಡೆ ನೆಕ್ಕಲ, ಆ ಬೊಟ್ಟುದ ನೇಜಿ ದಿಂಜಾವ್ ನೆಕ್ಕಲ, ನಮ್ಮ ಬೈಲ್ದ ನೇಜಿ ಚಂಡಿ ನೇಜಿ ದಿಂಜಾವ್ನಲ್ಲ ಕ್ರಮನೇ ಬೇತೆವ್ ತರೆ ಪಿದಾಯಿ ಪಾಡ್ದು ದಿಂಜಾವ್ನು ಒಂಜಿ ಬಟ್ಟೆ ಪೊಡಿ ಪೊಡಿ ನೇಜಿ ಮಾತ ತೇರು ಕಟ್ಟಲೆಕ್ಕ ತೇರು ಕಟ್ಟಿಲೆಕ್ಕ ಕಟ್ಟು ನಾನು ಅಂಚ ಅಂಚ ದುಂಬುದ ಆ ನಟ್ಟಿದ ಕ್ರಮ ದಪ್ಪುದ ಕ್ರಮ. ನೇಜಿ ದೆತ್ತಿನೇನು ಕೂಡ ಪುನಿಟ್ಟು ದೀದು ನೀರು ಹರಿತದ ಇದು ಒಂಜಿ ವೇಳೆ ಮಿನಿ ಇನಿ ಕಾಲ ಇನಿತ್ತ ಕಾಲುಡಾಂಡ ಅಂಚಿನ ನೇಜಿನ ನಡ್ಪಿನ ಅಂಚಿನ ವ್ಯವಸ್ಥೆ ಇನಿ ತಿಕ್ಕುವ ಮಲ್ಲ ನೇಜಿ ನೀರಿನ ಮೆಷಿನ್ ನಡ್ರಗ ಆಪುಜಿ. ಮೆಷಿನ್ಗೆ ಬೋಡತ್ತಿನ ನೇಜಿ ಅವಡು ಅಂದೆ ಚಾಪೆ ಭೂಮಿಗೆ ಬೋಡತ್ತಿನ ನೇಜಿ ಇಜ್ಜಿ ನೇಜಿ ಇತ್ತ ಚಾಪೆ ನೇಜಿ ಪೂರ ಪಾಡ್ದು ಮೆಷಿನ್ ನಡ್ಪಿನಕ್ಕ ಆತನ ಬಾರ್ ಹೆಚ್ಚಾಪುಂಡು ಅತೆ ಬಾರ್ ಹೆಚ್ಚಾಪುಂಡು ಬೈ ಕಮ್ಮಿ ಆಪುಂಡು ಇನಿ ಒಂಜಿ ಲೆಕ್ಕೊಡು ಎಂಕು ತೋಜುಂಡು ಆನಿದಾತು ಬಂಗ ಇನಿಜ್ಜಿ ಇನಿ ಒಂಜಿ ಪತ್ತು ಮುಡಿ ಕಂಡ ಇತ್ತುಂಡಲ್ಲ ವರ ಒಂಜಿ ಟ್ರ್ಯಾಕ್ಟರ್ ಜಪುಡಾಂಡ ಅಂದ್ ತತ್ತು ಬಾಡು ದಾಲಜಿ ಮದ್ದೆಂದೊಲೈ ಪೂರ ಕಂಡೋನು ಪುಡಿ ಮಲ್ತದು ಪೋಪೇರು ಐಡ್ದು ಬೊಕ್ಕ ಪೊರ್ಲುದ ಬಿತ್ತು ಕನಪಿನಿ ಬಿತ್ತು ದೀಪಿನಿ ಆ ಬಿತ್ತು ದೀದು ಒಂಜೇ ದಿನ ಬಿತ್ತದು ಬಿಟ್ರೆ ಆಪುಂಡು ಬಾರಿ ಶೋಕುದ ಕೈ ಬರ್ಪುಂಡು ಅಂಚೆನೆ ಕೊಯ್ಯರ ಮಿಷಿನ್ ಬರ್ಪುಂಡು ಅತ್ತಂದಂಡ ಚಾಪೆ ನೇಜಿಂದ ತಿಕ್ಕೊಂಡು ಬಟ್ಟ ಚಾಪೆ ನೇಜಿ ಕಾಸ್ಕೊರ್ನುಂದಾಂಡ ತಿಕ್ಕೊಂಡು ಅಕುಲು ಮುಡಿ ಕೀತಂದು ಅಕುಲೆ ಎಕರೆಗೆ ಬಿತ್ತದು ಕೊರ್ಪೇರು. ಅಕುಲೆ ಒಂದು ಮಲ್ತು ಕೊರ್ಪೇರು ನೇಜಿ ಮಲ್ಪುವೇರು ಅಕುಲೆ ಮಿಷಿನ್ ಕನಪೇರು ನಡ್ದು ಕೊರ್ಪೇರು ಹಾ ನಮ್ಮ ದತ್ತದ ಕಂಡ ದತ್ತದ ಇದು ನಾಂಡು ನವೀನ್ ಅಣ್ಣೆ ಮಲ್ಪಾದಿರು ಪೋಯ್ ವರ್ಷ ಪೋಯ್ ವರ್ಷ ತೈತ ಪಿರಾವದ ವರ್ಷ ಯಾ ಒಂದು ಪೂರ ನಂಕ್ ದಾದ ಅಂದ್ಕೇಂಡ ಈ ತಂತ್ರಜ್ಞಾನ ಬನ್ನಾಗ ಒಂಜಿ ವೇಳೆ ಇನಿ ಟ್ರ್ಯಾಕ್ಟರ್ ಟಿಲ್ಲರ್ ಬೈದಿಜಿಡ ಇನಿ ಬೆಂಡ್ರೆ ಕಂಡ ಓಲೆ ಸಾಧ್ಯನೇ ಮಲ್ಪರೆ ಇಜ್ಜಿ, ಸಾಧ್ಯನೇ ಸಾಧ್ಯನೇ ಇಜ್ಜಿ ಒಂಜಿ ಬರಿದೆಪ್ಪರೆ ಜನ ದಿಕ್ಕು ಇನಿ ಬರಿದೆಪ್ಪುನ ಅಗತ್ಯನೇ ಇಜ್ಜಿ ಅಂದ್. ದುಂಬೊಂಜಿ ಆ ಎಂಕಲ್ನಲ್ಪ ಪಾವಂಜಡ್ ಅನಂತರಾಜೇರು ಬಾರಿ ಮಲ್ಲ ಬೆನ್ನಿದಾರ್ ಭಟ್ರು ಬಾರಿ ಮಲ್ಲ ಬೆನ್ನಿದಾರ್ ಬಣ್ಣ ರಾಜೇರು ಇಂದಾರೆ ಬನ್ಪೆನಿ ಅವಳು ಒಂಜಿ ನಟ್ಟಿದ ಪೊರ್ತುಡು ಕಾಯಂ ಒಂಜಿ ಪತ್ತೊಂಜಿ ಜನ 15 ಜನ ಇಂಚ ಬೇಲೆ ಐಡಿ ಏತು ಜನ ಬೇಲೆ ಮಲ್ಪುವೇರೆಂದು ಗೊತ್ತುಜ್ಜಿ ಕೊಟ್ಟು ಬುಗೇಳ್ದಿ ಒಂದುವರೆ ಅಂಚಿ ಪೋಯಿ ಅನಂತರಾಜೇರು ಕೊಡೆ ಬತ್ತೊಂದು ಒಂಜಿ 10 ಗಂಟೆದ ಪೊರ್ತು ಚಾತ ಕೊರ್ಪಿನ ಪೊರ್ತು ಬತ್ತೆರುಂದಾಂಡ ಬಡ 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 ಕೊಟ್ಟು ಬುಗೇಳ್ದಿ ಒಂದು ಪೋಯರು ಇಂಚಿತ್ತಿನ ಒಂಜಿ ಗಮ್ಮತ್ತು ಒಂಜಿ ಐನಾಜಿ ಜೊತೆ ಇರ್ಲು ರಡ್ಡು ಜೊತೆ ಅವಳು ಇಲ್ಲಡೆ ಇತ್ತನು ಎಂಕಲ್ಲ ಇಲ್ಲಡ್ಲ ಮೂಜಿ ಜೊತೆ ಇರ್ಲಿತ್ತನು ಮೂಜಿ ಇಲ್ಲಡ ಅವೇನು ಕಟ್ಟೊಂದಿತ್ತ ಅಂಚ ಇನಿ ದಾದಾತನಂದು ಕೇಂಡ ಎರು ಕಟ್ಟುನು ಬುಡ್ದು ಒಂಜಿ ಈತಿಲ್ಲ ಪೆತ್ತ ಕಟ್ಟುನ ಇನಿ ಬಂಗ ಪರಿಸ್ಥಿತಿ ಪರಿಸ್ಥಿತಿ ದುಮ್ಮುದ ಗೊಬ್ಬರ ದೆಪ್ಪರೆ ಇನಿ ಉಂಡತ್ತ ಅವು J C P ನೋಡವು ಅಂಚಿನ ಕಿದೆ ಗೊಬ್ಬರ ಒಂಜಿ ಕಿದೆ ಗೊಬ್ಬರ ದಿಂಜಿನಾಗ ಅವು ಒಡೆ ಮುಟ್ಟೆ ಬರ್ಪುಡು ಬೈಪನೆದ ಅರ್ಧ ಮುಟ್ಟಲ್ಲ ಬರ್ಪುಡು ಈ ದಡ್ಡಲ್ದ ತಪ್ಪು ಮತ ಪಾಡ್ದು ಅವೇನು ಪೂರ ಎನ್ನು ನಗರಿ ಒಂಜಿ ರೀತಿ ಇತ್ತ ಚಳಿಕುಲ್ಲುಡು ಮೇಯ್ಟುದೆ ಪಣ್ಣಗ ಒಂಜಿ ಗೊಬ್ಬರ ದೆತ್ತದು ಪಿದಾಯಿ ಪಾಡುನು ಒಂದು ಪಣ್ಣಗ ಮೇಯ್ ಪೂರ ಕೊಯ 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 ಬೆಗರ್ದು ಇನಿ ಮನದಾನಿ ಆಯ್ ಜೆಪ್ಪುಡವು ಆಸ್ಪತ್ರೆಗೆ ನೋಡವು ಇತ್ತದಕಲೆ ದೆಪ್ಪರೆ ಸಾಧ್ಯ ಇಲ್ಲ ಜಾಗ ತೀರಂದು, ಐಕೊಂಜಿ ನ್ಯಾಕಂದು ನಮ್ಮ ಐಕ್ ಪನ್ಪ, ಪಲ್ಕೆ ಕೊಕ್ಕೇಡು ಪಲ್ಕೆ ಪಾಡ್ದು ಕೊಕ್ಕೆ ಪಾಡ್ದು ಪಿಕ್ಕಸ್ ಪಾಡ್ದು ಲಕ್ಕ ಅವನ ಉಂಡು ಪಾಲೆ ಪಾಲೆ ದೆತ್ತದು ಅವೇನ್ ದೆತ್ತದು ಪಿದಾಯಿ ಪಾಡುನೇತ ಕಷ್ಟ ಮಿನಿ ತೂಂಡ ಬೊಕ್ಕ ಆ ಸೊರ್ಕೊಬ್ಬರ ತುಮ್ಮುನ ಉಂಡ ಸೊರ್ಕೊಬ್ಬರ ತುಂಬುದು ಜ್ವರ ಬೈದಿನ ಏತೋ ಪೊಂಜೋಲುಲ್ಲ ಈ ಪೊಂಜೋವುಲ್ಲ ಮದ್ಮಲ್ ಪೊಂಜೋವುಲ್ಲ ಸೊರ್ಕೊಬ್ಬರ ತುಂಬುವಂತೇರು ಸೊರ್ಕೊಬ್ಬರ ಹೆಚ್ಚ ಜವಣೇರಿ ತುಂಬ ಅನ್ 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 ಅಂದ್ ಆತ ಅವು ಬೆಚ್ಚಲಕ್ಕುಂಡು ಬೆಚ್ಚಂಡು ಅನ್ ಬೆಚ್ಚಲಕ್ಕುಂಡು ಅನ್ ಅನ್ ತೂತ ಲೆಕ್ಕ ಬೆಚ್ಚಲಕ್ಕುಂಡು ಇತ್ತೆ ಒಂಜಿ ಕೂಡ ಕಿದೆತ್ತ ಅಡಿಕ್ ಪಾಡುನನೆ ಒಂಜಿ ಗಮ್ಮತ್ ಅಂದ್. ಇತ್ತೆ ಬೇಷದ ಬೆನ್ನಿಂದ ಬಂದಾಗ ನಮ್ಮ ಖಾಲಿ ನೇಜಿ ಪಾಡುನು ಬಿತ್ತು ಬಿತ್ತುನು ಮಾತ್ರ ಅತ್ತು ಆ ಕಿದೆತ್ತ ಗೊಬ್ಬರ ಇನ್ನಿತ್ತ ಲೆಕ್ಕ ಇನಿ ಅಂಚಿನ ಗೊಬ್ಬರ ಓಲ್ಲಾ ತಿಕ್ಕಂದು ಆತ ತಪ್ಪುತ್ತಿನ ಕಾಲವು ಗುಡ್ಡೆದ ತಪ್ಪು ಪೂರ ಕಿದೆಕ್ ಉದಕ್ಕೆ ಕಿದೆತ್ತ ಅಡಿಕ್ ಪಾಡರ್ನೆ ಆತ ಪೊಡಿ ಮಲ್ಪುವ ಆ ಎರ್ಲು ಒಂಜಿ ರಡ್ಡು ಎರು ಒಂಜಿ ರಡ್ಡು ಎರ್ಮೆ ಇತ್ತನಂದಾಂಡ ಇಡೀ ಒಂಜಿ ಕಿದೆ ದಿಂಜಿ ಉಂಡವು ಆ ಬೊಕ್ಕ ಐಕ್ಲೆಗ್ ಅರೆಗಲ ಮರಿಯಾಲ ಆ ಎರ್ಲೆನ್ ತಾಂಕುನೊಂದು ಪರ್ನಾಗ ಐಕಂದೆ ತಪ್ಪು ತಿಗುಜಿರ ಒಡ್ಡು ಒಡ್ಡು ಬರ್ತದೆ. ಬೆಜಕರದ ಮಲ್ತದೆ. ಒಡ್ಡುದ ಮುಟ್ಟೆ ಮಲ್ತು ದೀಪೇರು ಬಿಜಾ ಬಜಾವುದ ಮುಟ್ಟೆ ಮಲ್ತು ದೀಪೇರು ಬೆಜಿಕರದ ಮುಟ್ಟೆ ಬಿಜಿಕ್ರೆಲ್ಲ ಒಡ್ಡುಲ ಒಟ್ಟು ಮಲ್ತದು ಮುಟ್ಟೆನೆ ಕಟ್ಟ ದೀಪ ನಮ್ಮ ಹಲೋ ಹಲೋ ನಮಸ್ಕಾರ ಸೊಲ್ಮೇಲೆ ಬಂದರೆ ಸೊಲ್ಮೇಲೆ ಸೊಲ್ಮೇಲೆ ಇಕೊನ್ನೇರಾ ಅಂದ್ ಅಂದ್ ಅಂದ ಅಂದೆ ಆ ದಾಲ ಬೆನ್ನಿದ ನೆಂಪ ಬಾರಿ ಎಡ್ಡೆ ಅಂದೆ ಹಾ ಅಂದೆ ಒಂಜಿ ಇತ್ತೆ ದುಂಬುದ ನೆನೆಪ್ ಮಲ್ಪಲೆಗೆ ಅಂದೆ ದುಂಬುದಾನೆ ಹ್ಮ್ ಆ ಇತ್ತೆ ಈ ತುರ್ತ ಬೆನ್ನಿದ ಪೊರ್ತು ಉಂದು ಕಾತೆ ದುಂಬು ನಿಕಲೆಗೆ ಬೆನ್ನಿ ಇತ್ತನತ್ತೆ ಮಲ್ತೊಂತಾರತ್ತ ಬೆನ್ನಿ ಕೇನಡತ್ತೆ ಬೆನ್ನಿ ಬೆನ್ನಿ ಮಲ್ತೊಂತಾರ ಬೆನ್ನಿ ಮಲ್ತೊಂದಿತ್ತಾರ ಎರುತ್ತನೆ ಅಂದ ಅಂದ ಇತ್ತನಿ ಇತ್ತನಿಯೇ ದತ್ತೊಂತಾರ ಇರು ಅಂದ ದದ್ದೊಂದಿತ್ತ ಆ ಒಂಜಿ ವರಲ್ ಪಾಡ್ಲೆಗೆ ತುಕ ಅವು ಎಂಕ್ ಬರ್ಪುಜಿ ಅಸಲ್ ಕೇಂದಿನ ಮಾತ್ರ ಅವು ಎಂಕುಲ್ ಖಾಲಿ ಓ ಓಪನ್ ಒಂಚಿ ತಿರ್ಗೊಡಿ ಅರು ಓಪನ್ ಆಗ ಏರು ಒಂಚಿ ತಿರ್ಕೊಂಡು ಓಪಂಡ ಒಂಚಿ ತಿರ್ಗುಣು ಒಂದು ಎಂಕುಲ ಮೇಟ್ ಬಾಲಕ ತಿರ್ಗೊಂಡು ದತ್ತ ಮೇಕ ತಿರ್ಗೊಂಡೆ ದಾದವ ನೋಡು ದತ್ತ ಮೇಕ ಪೋಡ ತಿರ್ಗರೆ ತಿರ್ಗುನ ಕ್ರಮ ಇದೆ ದತ್ತ ಮೇಕ ಪೋಡು ಅಂಡ ಬಲತ್ತ ಕೈಟ್ ಬಡು ಬತ್ತದ ಎಂಜಿನ ಮನ್ ಪರಂದು ಎಂಕುಲ್ ಪಡ ಪನ್ಪಿನಿ ಪಡ ಪಡ ಪನ್ಪಿನಿ ಪಡ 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 ಬರಿ ಬರಿ ಇಂದು ಮನ್ಪ ಎಂಕುಲ್ ಬರಿ ಮನ್ಪ ಎಂಚೂರು ಎತ್ತು ಕಮ್ಮಿ ಉಪ್ಪು ಬಕ್ಕ ತಿರ್ಗಾನ ಕ್ರಮ ಜಿತ್ತ ಟಿಲ್ಲರ್ ಡೊಬ್ಬ ಇದೆ ದೇವಣ್ಣ ಒಂಜೆ ಗಿಡ ತಿರ್ಗಂಡ ತರೆ ಉಣೊಂದು ನಿಜಾದ ದಪ್ಪನಾಗ ಬಲಕೆ ತಿರ್ಗಾಡೊಂದು ಕ್ರಮ ಬಡಕಾಯಿ ಪೆದಂಬು ಬಡಕಾಯಿ ಬರಿಕಟ್ಟುನು ಲೆಫ್ಟ್ ಒಂದು ಡಿಕುನ್ನೇರೆ ನಿಕುಲು ಅಪಗ ವಾ ಬಿದೆತ್ತ ನೇಜಿ ಪಾಡೊಂದಿತ್ತಾರಣ್ಣ ಅಪಗದನೆ ಅಂದ್ ಆ ಬೈಲ ಮೇಕಂಡ ಒಂದು ಬೊಲ್ಲಿಯಾರಿ ಪಂಡ ಬರಂದಿತ್ತು ಆ ಉದ್ದಕ್ಕೆ ಹಾಕೊಂಡು ಸಣ್ಣ ಬಳ್ಳೇರಿ ಅಂದ್ ಬೊಲ್ಲಿಯಾರಿ ಪಂಡದು ಸಣ್ಣ ನಮಕ್ ಒಂದು ಕೆಲವು ಹೊಸ ಹೊಸ ಬಿದ್ದೆಕುಲು ಬರ್ತಂಡತ್ತೆ ಈ ಪಾಲ್ಗುಣ ಶಕ್ತಿ ಜಯ ಇಂಚ ಬೈತು ನೇಜಿ ಪಾಡ್ನಾಗ ವಿಕ್ರಮ್ ಅಯ್ಯರ್ ಏಟ್ ಅವು ಅಂದ್ ಇತ್ತೆ ಇತ್ತೆ ಬೈಂದ ಯಾಕಂದ್ರೆ ಈ ಬೊಲ್ಲೇರಿ ಬಂಡ ಒಂದು ಬೈಲ ಮೇಕ್ ನಡ್ಡಲ್ಲ ಅವರ ಬೈಲಡ್ ಬೊಲ್ಲ ಬತ್ತದ ಪಜೆ ಬತ್ತದ ಬೋಂಡಲ ಆ ಬೊಲ್ಲ ಜತ್ತಿ ಬಕ್ಕ ಒಂಜಿ ಐತ ಒಂದು ತೆಗಲ್ದು ನಿತ್ತು ಬರ್ಪುಂಡು ಕೊಡಿ ಅಂಚ ಬೊಕ್ಕ ಈ ಪೊರ್ತುಡು ತುರ್ತ ಬಂಡ ಪನ್ನೀರ ಸರ್ದಾಯ ಬಂಡ ಬೊಲ್ಲದ ಬೊಲ್ಲ ಬೂರ್ನ ನೇಜಿ ಬೊಕ್ಕ ದೆಪ್ಪೆರೆ ಬರ್ಪುಜಿ ಅವು ಬಟ್ಟಲ್ ಗಾಡಿ ಉಂಡು ಮಣ್ಣು ಬೂರ್ನ ಹೆಚ್ಚಾದ ಅಡಿ ನೀರ್ದ ಅಡಿ ನೀರ್ದ ನೇಜಿ ಪಾಡೊಂದಿತ್ತು ನೀ ಬೈಲ ಕಂಡೋಲೇಡ್ ಅಂಚ ಜನತ್ತಲ ಬಾರಿ ತುರ್ತಾ ಒಂದಿತ್ತು ಬೊಕ್ಕ ಇತ್ತ ಟ್ರಾಕ್ಟರ್ ಟಿಲ್ಲರ್ ಇತ್ತು ಜತ್ತೆ ಮಲ್ಲ ಮಲ್ಲ ಕಂಡೋಲಾಂಡ ಅಂಜೆ ಒರ್ಲಲ ಆಪು ಮಲ್ಲ ಮಲ್ಲ ಕಂಡೋಲಾಂಡ ಒಂಜಿ ಜತೆ ಎರಟೆ ಒರ್ಲಲ ಒಂದಿತ್ತಿಜಿ ಇಡೀ ದಿನ ದತ್ತಂಡ ಕೆಲವರು ಮಧ್ಯಾಹ್ನ ದತ್ತ ಕೂಡ ಬೈಯಾಟ ಕೂಡ ದತ್ತ ಒಂದಿತ್ತೇರು 4 ಗಂಟೆ ಹಿಡಿದು ಒಕ್ಕ ಪಾಪ ಅಂದ್ ದಪ್ಪೋಡು ಕೂಡ ಬರಿ ದೆಪ್ಪೋಡು ಅಂಚಿನ ಬಂಗದ ಪೊರ್ತು ಅಂದ್ ಅಂಚಿನ ಬೊಕ್ಕ ನೇಜಿ ಬೈಲ ಬೈಲಿರ್ದ ಬುಟ್ಟ ಮುಟ್ಟ ತುಂಬೇರೆ ಇತ್ತಂಡು ಅವು ಪಸೆರೋಡು ನೇಜಿನ್ ಅವು ಆ ಕಾಲ ಎನ್ನಾಗ ಇತ್ತದ ಕಾಲ ಬಾರಿ ಸುಲಭ ಅಂದೇನು ಸುಲಭ ಸುಲಭ ಇನಿ ಜನನೆ ತಿಕ್ಕಂದು ಬೊಕ್ಕ ಇನಿ ಕಾಸು ಬೋಡು ಬೊಕ್ಕ ಆನಿದ ಗೊಬ್ಬರ ಇನಿಜ್ಜಿ ಆನಿದ ಪುಣಿ ಪುಣಿ ಇನಿಜ್ಜಿ ಇನಿ ಪುಣಿ ಕೊಯ್ನಿ ಕೊಟ್ಟು ಮಣ್ಣು ದಿಪ್ಪಿನ ಗತಿ ಇಜ್ಜಿ ಪುನಿಟ್ ನಡಪರೆ ಆಪುಜಿ ಅವು ಪೊರ್ಲು ನನಗೆ ತೂಯರಿಜಿ ಬಯ್ಯರಂಜಿ ರಪ್ಪೆರ್ ಅರಿಯ ಸೆರಂಗಡ್ ಕಟ್ಟು ತರೆಟ್ಟು ತುಂಬೊಂದು ಪೋಪಿನ ನಂಜಿ ಪೊರ್ಲು ಪನೊಲಿ ದೀದ ಕೊರಂಬು ದೀದ ಪೋಂತೇರು ಆಯ್ತು ಒಂಜಿ ಪೊರ್ಲು ಬಯ್ಯಾರ ಪೋನಾಗ ಒಂಜಿ ಗಾಡಿ ಪೆಲಕಾಯಿ ಕೊರ್ನ ಬಾರಿ ಖುಷಿ ಆವೊಂದಿತ್ತು ಪೋನಾಗ ನರ್ತೆ ಪೇಜೊಂದು ಪೋಪಿನಿ ಮಟ್ಟೆಲ್ ನರ್ತೆ ಪೇಜೊಂದು ಪೋಪಿನಿ ಬೊಕ್ಕ ಮಟ್ಟೆಲ್ ನರ್ತೆ ಲಾಮು ಬೊಕ್ಕ ಒಂಜಿ ತಾರಾಯಿ ಬೊಕ್ಕ ಐತೆ ಕನಕಲ ತುಮ್ಮು ಪೋಪಿನ ಉಂಡು ದೇವನ್ನಾಗ ಮುರಿಪರೆ ಬಾರಿ ಅಗತ್ಯ ಸೊಲ್ಮೇಲು ಇನಿತ್ತ ಕಾಲುಡು ಇನಿತ್ತ ಜೋಕುಲಿಗೆ ನಮ್ಮ ಮುರಿಪರೆ ಬಣ್ಣ ಇಂಚಿನ ಅಂದು ಗೊತ್ತೇ ಉಪ್ಪಂದು ಗೊತ್ತೇ ಉಪ್ಪಂದು ಅದೇ ತುಕ ತಿನ್ಪಿನವಲ್ಲ ಕುರ್ಕುರೆ ಮಿಕ್ಸರ್ ಮುರಿಪರೆ ಮುರುಕೊಂದು ಇತ್ತೆ ನಿಕಲ್ನಲ್ಪ ಎರ್ಮಾಳ್ ಸೈಡ್ ಪಡಬಿದ್ರೆ ಪಡ್ಡೆದ್ರ ಸೈಡ್ ಆ ದುಂಬುದ ಆ ಸಾಗುವಳಿದ ಕ್ರಮ ಎಂಚತ್ತನು ಎಣೆಲ್ಗೆಂಚ ಸುಗ್ಗಿಗೆಂಚ ಇತ ನಮ್ಮೊಂದು ಬೇಷದ ಬೆನ್ನಿ ಆ ಬೇಷದ ಬೆನ್ನಿ ಪನ್ನಾಗ ಬೇತೆ ಬೆನ್ನಿ ಹಿಡಿದು ಒಂದೆತ್ತ ಸ್ಪೆಷಾಲಿಟಿ ಸುಲಭದಾದ ಅಂತ ಓಡು ಒಂಜಿ ಗಾದೆ ಎತ್ತಂಡು ಎಣೆಲು ಸೂಳೆ ಸುಗ್ಗಿ ಮದುಮಾಲು ಕೊಳಕ್ಕೆ ಪೆದುಮೇದಿ ಇಂದು ಪಂಚಾಂಡ ನವೀನಣ್ಣೆ ಪಣ್ಣಿಲೆಕ್ಕ ಬೇಷದ ಬೆನ್ನಿ ಒಂಜಿ ಕಡೆ ಇಟ್ಟು ಸುಲಭ ಎಂಚ ಮಲ್ತಂಡಲ ಆಪುಡು ಅದೇ ಬೇಷಡ್ ನಮ್ಮ ಬಿತ್ತುವ ಬೇಷಡ್ ಬಿತ್ತು ನಿಂದಾಂಡ ಕಂಡ ಬಿತ್ತುಂಡ ಆಯ್ತ ನೀರು ಬಿದೆ ನೀರು ಕಡಪರೆಜ್ಜಿ ನಂಜಿ ನೀರು ಕಡಪು ನಂಚಿನ ಕ್ರಮ ಇಜ್ಜಿ ದಾಯಗ ಕೇಂಡ ಬೆಂದಿರ್ ನೀರು ನೀರಿಂದು ಆಪುಜಿ ಅವೇ ಸುಗ್ಗಿಗೆ ನಮ್ಮ ಬಿದೆ ಬಿತ್ತಿಯಡ ಕೊಳಕೆ ಬಿತ್ತಿಯಡ ನಂಜಿ ನೀರು ಕಡಪೋಡು ಪಿದಾಯಿ ಮೂಜಿ ದಿನ ಅವು ಐಕ್ ಬಿದೆ ನುಂಗೋಡು ಐದು ಬೊಕ್ಕ ಕೂಡ ಬಿದೆ ನೀರು ಕಟ್ಟೋಡು. ಕೆಲವು ಕಂಡೋಲೆಗೆ 5 ದಿನ ಬಿದೆ ನೀರು ಕಟ್ಟುನ ನುಂಗನಲ ಉಂಡು ಆಂಡ ಬೇಷಡ್ತುಲೆ ವಾ ಕಂಡ ನಮ್ಮ ಬಿತ್ತುಂಡಲ ಅವ್ವಡ್ಡ ಮೊರಂಪಾಯಿ ನೀರಿಗೆ ಬಿತ್ತುಂಡಲ ಆ ಬಿತ್ತು ಮಿತ್ತು ಬರ್ಪುಂಡು ಯಾನು ಹೊರ ಬೊಲ್ಲದು ಬೊಲ್ಲೋಗೆ ದಕ್ಕ ದಿನ ಉಂಡು ಬಿತ್ತು ಐಕ್ ಅಂಬಿ ನೀರು ಕೊರ್ದು ಒಂಚೂರು ದುನ್ನ ಏರುಂಡವು ಆ ಬೊಲ್ಲೋಗೆ ದಕ್ಕದು ಬಿಡ್ತೀನ 15 ನೋಡಿದ ಬಕ್ಕ ಕೊಡಿಪು ಬೈದನು ಪಾವಂಜಾಡು ಅವು ದಾಗೆ ಏನು ಪನೊಂದುಲ್ಲೆ ಅಂದ್ಕೇಂಡ ತುಲೆ ಒಂಜಿ ಭೂಮಿ ಹಿಡಿತಿನ ಒಂಜಿ ಶಕ್ತಿ ತುಲೆ ಆ ಮಣ್ಣುದ ಬೆಪ್ಪುಗೆ ಐಕ್ ನಂಜಿ ಪುಟ್ಟುಜಿ ನೀ ಒಂದೆಟ್ಟು ಮಣ್ಣು ಅಂಚಾಯಿ ನೆಟ್ಟ ಹತ್ರ ಆ ಮಣ್ಣದ ನೀರ್ದೌಲ ಹಿಡ್ದೆ ಬಿತ್ತು ಪಿದಾಯಿ ಬರ್ಪಿನ ಅಂಚಿನ ಅವೇ ಸುಗ್ಗಿಗಾನಾಗ ಅಂಚಜ್ಜಿ ನೀರ್ದೌಲ ಹಿಡಿತಿರಂದಾಂಡ ಅವು ಕುರಿ ಉಂಡು ಒಂದು ಪೂರ ಐಕ್ ತಕ್ಕ ಮಣ್ಣು ಆ ಕಾಲ ಆ ಬರ್ಸ ಆ ಬಿದೆ ಐಕ್ ತಕ್ಕ ಒಂದು ಅವೇ ಸುಗ್ಗಿದ ಬಿದೇನು ಉರಲ ಬಾರಿ ಬಂಗ ಸುಗ್ಗಿದ ಬಿದೇನು ಎಣೆಲುಗಿದಾಗ ಬಿತ್ತಾರೆ ಅಪ್ಪುಜಿ ನಡ್ರೆ ಅಪ್ಪುಜಿ ಒಂದು ನಿರಂತರ ಅನುಭವವನ್ನು ಪಡೆಯೊಂದು ಪಡೆಯೊಂದು ನಮ್ಮ ಜನಕ್ಕೂ ಐಕ್ ಬೋಡೈತಿ ಲೆಕ್ಕ ಮಲ್ತೊಂದು ಪೋತಿನ ಅಂಚಿನ ಇತ್ತೆ ಐತ ಒಂಜಾತ್ ಚಿತ್ರೋಲೆಲ್ಲ ಪಾಡುಗ ಬೇಷದ ಬೆನ್ನಿಡು ಇರೆಗೆ ಬರ್ಪುಡಂಚಿನ ಬರ್ಸ ಐಕ್ ಕಾಲ ಕಾಲಗೂ ಸರಿಯಾದ ಏಪ ನಮ್ಮ ನೇಜಿ ಪಾಡುಡು ಏಪ ನಡೋಡು ಇದು ಪೊಡಿ ಬಿತ್ತು ಮಾತ ಪಾಡಂಚಿನ ಕ್ರಮ ಇತ್ತು ಸುರುತ ಬರ್ಸೋ ವಿಶೇಷವಾದ ಈ ಭರಣಿ ಕಿರ್ತಿಗೆ ಒಂಜಿ ನಕ್ಷತ್ರ ಕಿರ್ತಿಗೆ ಕಾಯಡು ಮನ್ಪೇರು ಭೂಮಿ ಕಾಯಡು ಅಂಚಾಂಡ ಬುಲೆ ಅನ್ಪುಣ ಒಂಜಿ ಪಾತ್ರೆಲ್ಲ ಇತ್ತು ಐದು ಬೊಕ್ಕ ರೋಹಿಣಿ ನಕ್ಷತ್ರೋಡು ಐದು ಬೊಕ್ಕ ಬರ್ಸ ಸಾಧಾರಣ ಪನಿ ಪನಿ ಬರ್ಸ ಬರ್ರೆ ಶುರುವಾಪುಂಡು ಇತ್ತೆ ಇತ್ತೆ ಬರ್ಪುಣ ತುಳು ಭಾಷೆನ ಮುರುಗೇಶ್ವರ ಮೃಗಶಿರ ನಕ್ಷತ್ರ ಐತ ಒಂದು ಶುರು ಆತನ ಬರ್ಸ ನನ್ನ ಜೋರು ಜೋರು ಅದು ಬರ್ರೆ ಶುರು ಆಪುಂಡು ಬೊಕ್ಕ ಬರ್ಪುಣ ಅಂಚಿನ ಆರ್ದ್ರ ಈ ನಕ್ಷತ್ರಗಳು ಪುಷ್ಯ ಪುನರ್ವಸು ಅಶ್ಲೇಷ ನನ್ನ ಉದ್ದಗುಲ ಜೋರು ಬರ್ಸದ ನಕ್ಷತ್ರಗಳು ಬರ್ಪುಂಡು. ಈ ಬಡಕಾಯ್ದ ಮರ್ಗಿಲ್ಗೆ ಎಣೆಯಲ್ಲಿ ಪನ್ಪುಣ ಪದ ಹೊಡೆದು ಅವೇನು ಕಾರ್ತಿ ಅಂತೆ ಕಾರ್ತಿದ ಕಾರ್ತಿದ ಬಿದ್ದೆ ಐದು ಬಕ್ಕ ಸುಗ್ಗಿ ಬಕ್ಕ ಕೊಳಕೆ ಅವೇ ಲೆಕ್ಕ ಬಾತ್. ಈ ಕಾರ್ತಿದ ಬುಲೆಕ್ ಈ ರೆಕಾರ್ಡ್ ಪಂಡ್ ಲೆಕ್ಕನೆ ಇಂಚಿ ಬಡಕಾಯಿ ತೆನ್ಕಾಯಿ ಮಲ್ಲ ಎತ್ತಸದಲ್ಲ ಇಂಚಿ ಒಂದೇ ಲೆಕ್ಕ ನೇಜಿ ಪಾಡ್ನು ಅಥವಾ ಪೊಡಿ ಬಿತ್ತು ಪಾಡ್ದು ಬರ್ಸ ಸುರುಟು ಅದೊಟ್ಟು ಬರ್ಸ ಬಂದಾಗ ಪೊಡಿకి ದತ್ತದು ಅದಾಗ ಬಿತ್ತು ಪಾಡ್ದು ಬರ್ಸ ಬುರ್ನೆ ಬಕ್ಕ ಅವು ಕೊಡಿ ಉಂಡು ಬೊಕ್ಕ ಐತ ಪರಿ ಪಾಡ್ರೆ ಉಂಡು ಅಲ್ಪ ಮಂದ ಉಂಡು ಅಲ್ಪ ತೆಲುಪು ಉಂಡು ಬಂದು ತೂದು ಪರಿ ಪಾಡೊಂದು ಅವು ಸರ್ಕೆಡು ಕೈ ಬರ್ಪ ಲೆಕ್ಕ ಮಲ್ತೊಂದಿತ್ತೇವೆ. ಅಂದು ಈತ ಎಣೆಲ್ದ ಬೇನ್ ಹಿಡಿದ್ರೆ ಬಿತ್ತಿಂಡ ಕೆಲವು ಎಡ್ಡೆ ಬಾರ್ ಬರ್ಪಿನ ಅಂಚಿನೆಲ್ಲ ಉಂಟು ಎಡ್ಡೆ ಬಾರ್ ಬರ್ಪಿನ ಉಂಡು ಅಂಡ ಕೆಲವು ಸರಿ ಬರನೆಗುಳ್ನ ಹೋದ್ರೆ ಬಾರಿ ಬಂಗ ನಡುಟು ಬರ್ಸ ಬತ್ತು ಜಿಂದಂಡ ಆ ಕೈ ಒಂದು ಪೋಪುಂಡು ಬೊಕ್ಕೊಂಜಿ ಮಲ್ಲ ಪಂಡ ಮಾವು ಬುಲೆ ಒಂದು ಪಜೀರ್ ಬರ್ಪಿನಿ ಅವು ಐತಾತ್ ಮಲ್ಲ ಇನಿಕ್ ಸೂಜಿ ಮಾವು ಬತ್ತು ಕೋಡಿಡ ಸುಜಿ ನಾವು ಸುಜಿ ಮಾವು ಬತ್ತಂಡ ಅವೇನ್ ದೆಪ್ಪರೆ ಇನಿ ದುಮ್ಮುದಲಕ ಜನ ದಿಕ್ಕುಂಡ ದುಮ್ಮುದಾಲಜ್ಜಿ ಒಂದ್ ಸೇರಿ ಪದೆಂಗಿ ಕೊಂಡ ಜನ ಬರೋದಿತ್ತೇರು ಇನಿ ಪದೆಂಗಿ ಅಲ್ಲದೆ ತುನುಜೇರಿ ಬೇಷದ ಕುಡಂಜಿ ಮಾವು ಬತ್ತಂಡ ತೊಂದರೆ ಮಲ್ಲ ಮಟ್ಟ ತೊಂದರೆ ಜವೆ ಬೊಕ್ಕ ಗೊಬ್ಬರ ಆಪುಂಡು ಸೈ ಸೂಜಿ ಮಾವು ಬತ್ತಂಡ ಬಾರಿ ಬಂಗ ಬೇಷದ ಬೆನ್ನಿಗೆ ಈತೆ ಉರ ಓಡೊಂದಿಜ್ಜಿ ಈತ ಸುಗ್ಗಿ ಕೊಲಕೆಗೆ ಕೈ ಕಂತನ್ನ ಈತ ಉರ ಓಡು ಮಣ್ಣು ಕರಗೋಡು ಕರಗದಿತ್ತ ಬೊಟ್ಟು ದಪ್ಪನಗಲ ಅಂಚನೆ ಕರಗದೆ ಇಚಿನ ನೀರುಂತುಜಿ. Hello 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 ನಮಸ್ಕಾರ. ನಮಸ್ಕಾರ, ಸುರೇಶ್ ಭಟ್ ಮಾತಾಡೋದು. ಪಲ್ಲಣ್ಣ ಪಾತಿರ್ಲಣ್ಣ. ಬೇಸರ ಬೆನ್ನಿ ಬೇಸರ ಬೆನ್ನಿ ಎಂಕ್ಲು ಒಂಜಿ ಮುಪ್ಪ ಸರ್ನ 85 70 75 ಬೆನ್ನಿ ಪಂಡನಾಂಡ ಐದು ಇಲ್ಲ ಕಿದೇನಿ ಜಾನುವಾರು ತೂಪಿನಿ ಏರು ತೋರಿನಿ ಆ ಇಲ್ಲದ ಏಸ್ ಐತು ತೂದು ಆಕಳು ಮಲ್ಲಾಕುಲ ಪಡೆಯರ ಪಂಗ ಐತು ಪತ್ತು ಏರು ಖಂಡಿತ ಅಂದು ಎರು ಎರು ಗೋರಿ ಪಂಡ ಆತಾಗದೊಂದಿಗೆ ಇಪ್ಪು ಅವು ಆಕಲ್ನ ಅವು ಜಾಸ್ತಿ ಎರು ಗೋರಿ ಇತ್ತ ನೆಟ್ಟಲೆ ಓಲ್ಲ ಎರು ಗೋರಿ ತೂವರ್ಗ ಇಜ್ಜಿ ಓಡ್ಪಲ ಎರು ಬೋರ್ಲಜ್ಜಿ ಬೈತ ಮುಟ್ಟೆಲಜ್ಜಿ ಇರ್ಬಲ್ಲಕ ತುಪ್ಪೆಲಜ್ಜಿ ದಾಲಜ್ಜಿ ಅಂದು ದಾಲಜ್ಜಿ ಕಿದೇನೆ ಆ ಟೈಮ್ಗೆ ಅವೊಂಜಿ ಸಂತೋಷ ಎರು ಗೋರಿದ ಆ ಕಂಡು ಗಿಡಪ್ಪವನು ಮಾತಿರ್ ಬಟ್ಟ ಆತ ನಟ್ಟಿ ನಡ್ಕೊಂಡು ಪೂರ ಕೀ ಕೊಯ್ಕೊಂಡು ನಂಚಿತ್ತ ಸಂತೋಷ ಇವಲ್ಲ ಖಂಡಿತ ಹೇಳಿಕೆ. ಸರಿ ಸರಿ ಭಟ್ರೆ ಸೊಲ್ಮೇಲೆ. ತೂಕ ನಟ್ಟಿ ನಡ್ಪಿನ ಆತನ ನೇಜಿ ದೇಪಿನ ಐತಲ ತೂಕ ಚಿತ್ರೋಲೇನೊಂದು ಜಾತಿ ಬೇಷದ ಬೆನ್ನಿ ಒಂತೆ ಕಡೆಸು ಬರ್ಕ ಪಟ್ಟಾಂಗದ ಕಟ್ಟೆಗೆ ಇನಿ ಬೆನ್ನಿದ ಪೊರ್ಲು ಮದೆ ಆ ಒಂದು ಪುನಂಚಿನ ಪೊರ್ತುಡು ಅಂಡ ನುಪ್ಪು ಮದೆ ಆತಜಿ ಅತ್ತಂಡ ನುಪ್ಪು ಮದೆ ಅವರೆ ಬಲ್ಲಿ ಮಣ್ಣು ಮದೆ ಅವರೆ ಬಲ್ಲಿ ಜನಕುಲಿಗ ಮಣ್ಣದ ಗುರ್ತ ಬೆನ್ನಿದ ಗುರ್ತ ಉಪ್ಪೋಡು ಪನ್ಪಿನಂಚಿನ ದೃಷ್ಟಿಡು ಈ ಬೇಷದ ಬೆನ್ನಿ ಪಟ್ಟಾಂಗದ ಕಟ್ಟೆ ಒಂತೆ ಕಡೆಸು ನಾವು ಬರ್ಕ ಪಟ್ಟಾಂಗದ ಕಟ್ಟೆಗೆ doctor Y N ಶೆಟ್ರು ಅಂಚನೆ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೊಕಲ್ ನೊಟ್ಟುಗು ಆ ಬೆನ್ನಿದ ಸುರ್ಪೋಲೆನ್ಲ ತೂಕ ಬೇಷದ ಬೆನ್ನಿ ಇತ್ತ ಬೇಷದ ಬೆನ್ನಿಡು ನಮ್ಮ ಸುಗ್ಗಿ ದಪ್ಪುನಲ ಕೊಳಕೆ ದಪ್ಪುನಲ ಎಣೆಲಿಗೆ ದಪ್ಪುನೆಟ್ಟಲ ವ್ಯತ್ಯಾಸದಾದ ಸುಗ್ಗಿದ ಊರ ಬಾರಿ ಬಂಗ ಅನ್ಪೇರು ఆయన ಒಡ್ಡು ಮಗಪುರನೇ ಬಂಗ ಇತ ಸುಗ್ಗಿಯಿಂದ ಪನ್ನಗ ನಂಕ್ ಬೇಷದ ಕೇಯ್ ಕೊಯ್ದು ಐಡ್ದು ಬೊಕ್ಕ ಒಡ್ಡ ಕಂಡೋಗು ನೀರು ಮಲ್ತದ್ದು ದಪ್ಪು ನಂಚಿನ ಎಣೆಲ್ದ ಕೇಯ್ತ ಒಡ್ಡು ಉಂಡತೆ ಅವು ಪರಸ್ಪರಗೆ ಆಪುಚಿ ಸುಗ್ಗಿದ ಇರ್ನ ಒಡ್ಡು ಪರ್ಪರೆ ಆಪುಂಡು ಎಣೆಲ್ದ ಒಡ್ಡು ಪರ್ಪರೆ ಆಪುಜಿ ಅವು ಐತ ಸಮೇತ ದಪ್ಪುಡು ಅವು ಎರ್ಲೆಗಿಲ್ಲ ಬಂಗ ಚಿತ್ರ ಅಂಚ ಆ ಬೇಷದ ದಪ್ಪು ಉಂಡತೆ ಬೇಷದ ದಪ್ಪು ಒಂದು ಕೇಂಡ ಇರ್ ಎಕಡ ಪಂಡಾರ ಎಕಡ ಪಂಡಿಲೆಕ್ಕ ಅವು ಎಂಚ ಒಂದು ಬೇಷದ ನಟ್ಟಿ ಬೇಷದ ನಟ್ಟಿ ಒಂದು ಮೀಟರ್ದ ಲೆಕ್ಕ ಉಂಡು ಬಾರಿ ದೂರ ದೂರ ನಡುಂದುಲ್ಲೆ ಇತ್ತದನ ನಟ್ಟಿ ಉಂದು ದುಂಬುದ ನಟ್ಟಿ ಇಂಚತ್ತು ಹಾ ತೊಂದರೆ ಇಜ್ಜಿ ಇಂಚಲ ಇತ್ತು ದುಂಬುದಲ ಕೆಲವು ಕಂಡೋಲೆಗ್ ಆ ಕೆಲವು ನೆಕ್ ತುಲೆ ಮಲ್ಲ ನೇಜಿ ಐತ ಒಂಜಿ ಪೊರ್ಲೆ ಬೇತೆ ಐತ ಪೊರ್ಲೆ ಬೇತೆ ಐತಲ್ಲ ಕೊಡಿ ಕುತ್ತುದೇರು ಆ ನೆತ್ತಲ ಕೊಡಿ ಕುತ್ತುದೇರು ಬೊಕ್ಕ ಎಡ್ಡೆ ನೇಜಿ ಅವು ಕಜೆ ಗುಡ್ಡು ಕಜೆ ಕಾಯಮೆ ಇಂಚಿತ್ತಿನ ನೇಜಿಲು ಪೂರ ಬೊಕ್ಕ ಆ ಕೇಯ್ತ ಪೊರ್ಲೆ ಬೇತೆವು ಆ ಕೇಕ್ ಐಕ ಮಕ್ಕಗೆ ಜತ್ತು ಅಂಡ ಬೊಕ್ಕ ಮೇಯ್ ಕಿರ್ಮೊಂದಿತ್ತಡು ಖಂಡಿತ ಅಂಚಿನ ಕೇಯವು ಐಕ್ ಬೇಷಡ್ ದಪ್ಪುನಗ ದಾದಕೇಂಡ ಬೇಷದ ನಾಯರು ಮಲ್ಲ ನಾಯರು ಪೊಡಿ ನಾಯರ್ನೇ ಕಟ್ಟುನ ಉಂಡು ಬೊಟ್ಟುಗು ಪೂರ ಬೊಟ್ಟು ಪೊಡಿ ನಾಯರು ಕಟ್ಟುವೆ ಬೇಷಗು ದಪ್ಪುನಗ ಎಣೆಲು ದಪ್ಪುನ ಆತದಲ್ಲ ಬಂಗ ಅಂದು ಗೊತ್ತಾಗ ಒಂಜಿ ಕಡೆ ಬರ್ಸ ಬರೊಂದು ಉಪ್ಪುಂಡು ಅಂದ್ ಒಂಜಿ ತಂಪು ಉಪ್ಪುಂಡು ಐತ ಖುಷಿ ಎಂಚಿನ ಕೇಂಡ ಬೇಷಡ್ ಆ ಕಾಂಡೆ ಎರು ಕಟಂಡ ಆ ಒಂಜಿ ರಡ್ಮೂಜಿ ಜೊತೆ ಕಟ್ಟದು ದಪ್ಪುನಗ ಐತ ಗಮ್ಮತ್ತೆ ಬೇತೆ ಒಂಜಿ ಅಂದ್ ಐಟ್ ಬೇಷಡ್ ಡಾಕ್ಟರ್ ಪಂಡಿಲೇಕ ಸುಗ್ಗಿದಲ್ಕ ಉರಮಲ್ ಪೊಡುಂದಿಚ್ಚಿ ಅವು ದಾಲಜಿ ಕೈ ಕಂತುನ್ನಾಂಡ್ ಕಂಡ ಪೊಡಿಯಾದ ಕೈ ಕಂತುನ್ನಾಂಡ್ ಐನು ಕುರಿಯರ ಬುಡೋಡುಂದಲ ದಾಲ ಇಜ್ಜಿ ಆನಿಗಾನಿಗೆ ದತ್ತು ನಡ್ಪಿನಲ ಉಂಡು ಒಂಜಿ ನಾಲ್ ದಿನ ಬುಡ್ದು ಕುಡಾರ ದತ್ತನುಂದಾಂಡ ಬಾರಿ ಎಡ್ಡೆ ಉರ ಉರ ಅವರೇ ಕಾಪರೆಜ್ಜಾಯ್ತು ಬೇಷದ ಬೆನ್ನಿಗೆ ಅವು ಕುಡೊಂಜಿದಾದ ಕೆಂಡ ಕೆಲವು ಬೊಲ್ಲದ ಕಂಡೋಲು ಅತ್ತುಂದಾಂಡ ಕಾಡ ನೀರ್ದ ಕಂಡೋಲು ಅವು ಎಂಚ ಕಲಂಕ ಪೋಂದಿಲೆಕ ಅವು ದತ್ತದ ಹೊರ ಕೈಕಂತದ ನಡೆದು ಬಿಡ್ರು ಜನಕುಲು ಬೆನ್ನಿ ಬೆನರೆಗ್ ಪೆರ್ಮರಿ ಕಟ್ಟೊಂದುಲ್ಲೇರು ಒಂದು ಬೇಷದ ಬೆನ್ನಿಗೆ ಸಂಬಂಧ ಇಜ್ಜಿಡಲ್ಲ ಆ ಬೇಷದ ಬಾರನ್ನು ತುಪ್ಪೆ ಬಾಡು ತೊಲೆ ಪೆರ್ಮರಿ ಕಟ್ಟದು ಐಕ್ ಒಕ್ಕನೂಲು ದೀದು ಐಡ್ದು ಬೊಕ್ಕ ಬೈ ಪಾಡ್ದು ಕಲ್ಲೆದ ಬೈ ದೀದು ತುಲೆ ಇಂಚ ಸುತ್ತೊಂದುಲ್ಲೇರು ಮುಂದೆ ಸಿರಿ ತುಪ್ಪೆ ಸಿರು ತುಪ್ಪೆ ಪಾಡುನು ಇಂಚ ಒಂಜೇ ಒಂಜಿ ತುಂಡು ಐಕ್ ಮಡಲ್ ದಿವಂದೆ ಬೇತೆ ದಾಲ ದಿವಂದೆ ಬಜೀ ಬಲ್ಲಿಡ್ಲ ಬೈಟ್ಲ ಆಪಿನಂಚಿನ ಬೇಲೆ ಉಂದು ಒಂದು ಉನೆಟ್ಟು ನಮ್ಮ ದಾದ ತೂವಲಿಂದು ಕೇಂಡ ವಾ ಒಂಜಿ ತಂತ್ರಜ್ಞಾನದ ಆ ಪರಿಚಯ ದಾಂತಿನಂಚಿನ ಕಾಲೋಡು ಬಜೀ ಬೂರುಡು ಬಲ್ಲುಡು ಬೈಟ್ ಆ ಮಣ್ಣುಡು ಅಕುಲು ಎಂಚ ಬೇಲೆ ಮಲ್ತೊಂದಿತ್ತೇರು ಆ ನುಪ್ಪು ಎಂಚ ನಾಡದೇರು ಪನ್ಪಿನೇನು ಅವು ನಂಕ್ ತುಪ್ಪದ ಬಗ್ಗೆ ಹೋಗೋಣ ಇನಿ ವಾನಮನೆ ದಿಂಡಲ ಈ ಪೆರುಗಡೆ ಬತ್ತ ತಿಂದ್ಪುಂಡು ಅತ್ತಂದನ ಕೂಡ ಇನಿ ಎಂಚನೇ ದಿವ್ವಾಡು ಬೊಡ್ಡ ಅವು ಹಾಳಾಪುಂಡು ಹಾಳಾಪುಂಡು ಆನಿ ಅಂಚತ್ತು ಆನಿ ಆ ಬೇಷದ ಬೆನ್ನಿದ ಬಾರ್ ಸಾಧಾರಣ ಕನ್ಯೆ ಬೊಂತೇಳ್ಡು ಅವಿನ ನುಂಗಾದು ತುಪ್ಪೆ ಪಾಡಿಯೇರುಂದಾಂಡ ಬೊಕ್ಕ ಪಗ್ಗುಡು ಪಗ್ಗು ಮುಟ್ಟಲ ದಿವೊಂದಿತ್ತೇರು ಆತ ತಿಂಗುಲ ಅವಿನ ದಿವರ ಆವೊಂದಿತ್ತದು ಬೊಕ್ಕ ಇಲ್ಲ ಬಾಕಿಲ್ಡು ಒಂಜಿ ಆಯ್ತ ಪೊರ್ಲೆ ನೀರ್ ಕಂತು ಜಾನಮನೆ ಬರ್ಸ ಬೂರ್ಡಲ್ತಲೆ ದಾಲಾಪೂಜಿ ಬೊಕ್ಕ ಇಲ್ಲ ಬಾಕಿಲ್ಡು ಆಯ್ತು ಒಂಜಿ ಪೊರ್ಲೆ ಬೇತೆ ಆ ತುಪ್ಪೆದ ಕಟ್ಟೆ ಆ ಐಕ್ ಅಂಬಿ ಪೂಜಿ ದಿನ ಕಟ್ಟೆ ಐಕ್ ಬುಂಜ ಪಾಡ್ದು ಪೆರ್ಮಾರಿ ದೀಪಿನಿ ಅವ್ರ ಪಂಡದ ಅವಿನ ಇನಿ ಎನ್ನಾರ ಸಾಧ್ಯ ಅಜ್ಜಿ ಇಂಥ ಜೋಕುಲೆಗ್ ಬೊಕ್ಕ ಇನ್ನಿಂತ ಜೋಕುಲೆಗ್ ಆ ಬೈ ಬಾರಿ ಇಲ್ಲ ಅಡಿತ ನಿದ್ರೆ ಬರುವ ನಿದ್ರೆ ಎಲ್ಲ ಬರಂದು ನಂಗೆ ದುಂಬು ನೆರನ ಒಂಜಿ ಪಾತ್ರ ಬಂತೇನೆ ಕೆಲಗ ದಾಲ ಗೊತ್ತಾಂದು ಅರಿಯ ಅರಿಯಾಗುವ ಮರ ಎಂತದು ಒಂದು ಕೇಳುವಾರು. ಇನಿತ ಜೋಕುಲು ಅವೇ ಲೆಕ್ಕ ಅರಿಯಾಗುವ ಮರ ಎಂತದು ಇನಿತಕಲೆಗೆ ಅರಿಯತ್ತ ಅವು ರೈಸ್ ಅಂದ್ ಅರಿ ವೈಟ್ ವೈಟ್ ಆಪಿನ ಗೊತ್ತಿಪ್ಪ ಅಂದ್. ಇನಿ ರಡ್ಡೆ ಬಗೆ ಬಾಯ್ಲ್ಡ್ ವೈಟ್ ಅವು ಬುಂಡ ಬೇತೆ ಇಂಚಿನ ಲೆಕ್ಕಲೆಗೆ ನಮ್ಮ ಲೆಕ್ಕ ಅರಿ ಭೂಮಿಗೆ ಬಿತ್ತು ಪಾಡ್ದು ಅವೇನು ಕೊಡಿಪಾದು ಕೆಯಿ ಮಲ್ತದು ಐತ ಒಂಜಿ ಬಾರು ಬರೋಡಾಂಡ ಏತು ಬಂಗ ಉಂಡು ಆ ಪನ್ಪಿನ ಏರೆಗೆಲ ಗೊತ್ತಾಂದು. ಆ ಬೇಷದ ಬೆನ್ನಿಡು ಒಂಜಿ ಸುಲಭ, ಬೇಷದ ಬೆನ್ನಿ ಬಾರಿ ಸುಲಭ, ದಾಯ ಸುಲಭ. ಸಮಸ್ಯೆದ ಬಗ್ಗೆ ಮನ್ಪುಂಡು ಗಣೇಶಣ್ಣ. ಒಂಜಿ ಕಡೆ ಇಟ್ಟಿತ್ತೆ ಕೆಲವು ಕಡೆ ಬಿತ್ತೆ ಬರ್ಪುಜಿ ಮುಂಗೇನೆ ಬರ್ಪುಜಿ ಕೆಲವು ಒಂಜಿ ಸಮಸ್ಯೆ ಉಂಟು ಇಂತ ಇಂತ ಕಾಲದ ಪಾಡ ಹೊರತುಗು ಸರಿಯಾದ ಬಿತ್ತು ತಿಕ್ಕುಜಿ ಬಿತ್ತು ಕಂದ ಐಟು ಅರ್ಧ ವರ್ಷ ಬಿತ್ತು ಮುಂಗೆ ಬರ್ಪುಜಿ ಬತ್ತಡೇ ಬನ್ಕ ಕಂಡೋಬಾರ್ದು. ಈ ನವಿಲ್ ಪಡೆ ಬೂರ್ತುಂಡು ಐಕುಲ್ ಪೂರ ಅತ್ತಂದಣ್ಣ ಬಾಕಿದ ಪಕ್ಕಿಲ್ ತಿಂದು ಮುಗಿತಂಡ ಅಡೆ ಪೋಂಡು ನವಿಲ್ ಪಾರಿವಾಳ ಬೂರ್ಡ ರಾಸಿ ಗಟ್ಲೆ ಬೂರ್ಡ ಐಕು ಒಂದೊಂದು ಗೊತ್ತಾಂಡ ಚೂರ್ ನೀರ್ ಕಮ್ಮಿ ಆಂಡ್ ಅತ್ತಂದಾಂಡ ಇಂತ ಸಮಸ್ಯೆ. ಈ ಅಧಿಕಾರ ಬಿತ್ತನ ಮಿತ್ತು ಮೇಗಿಲ ಕೊಡ್ದು ಪತಂಬಾರ್ಪಣ ಹೊರತುಡು ಆ ಬಿತ್ತೆಂಚ ಬಿತ್ತುನು ಒಂದು ಪಂಡ್ಪೇರು ಐಟು ಸುರೂತ ಒಂಜಿ ಬಿತ್ತು ಪಿಜಿನ ತಿನ್ನರೆಗೆ ಬಿತ್ತೋಡು ಐದು ಪಕ್ಕ ಕುಡರ ಬಿತ್ತಿನ ಪಕ್ಕಿ ಪಾರಣೆಲೆಗೆ ಪಂಡರಿತ್ತ ನವಿಲು ಬರ್ಪುಣು ಒಂದು ಪುಂಡದೆ ಬರ್ಪುಣು ಒಂದು ಪಾಂಡವೆ ಬರ್ಪುಣು ಒಂದು ಅಂಚ ರಡ್ಡೆತ್ತ ಪಕ್ಕಿ ಪಾರಣೆಗೆ ಬಿತ್ತೋಡಿಗೆ ಮೂಜಿನೆತ್ತ ಬಿತ್ತು ಮನುಷ್ಯಗೆ ಬಿತ್ತು ಪತ್ತೊಂದು ಬನ್ನಗನೆ ಪನ್ಪೇರು ನಿಗುಲು ಬಿತ್ತನಗ ಇಂಚ ಬಿತ್ತೇರಂದಾಂಡ ನಿಗಲಿಗೆ ತಿಕ್ಕುಡು ಒಂದು ಕೊಡಂಜಿ ಬಿತ್ತುನ ಲೇತು ಪೊರ್ಲ ಈಗ ಮಾತೆರ್ಲ ಬಿತ್ತು ಅಂತ ಸೇರು ಐತ ಬಿತ್ತಿನ ಕುರುವೆಗೆ ಅಜೆ ಕುರುವೆ ಅಂತ ಪನೊಂದಿತ್ತೇರು ಅವೇ ಒಂಜೇ ಲೆಕ್ಕ ಪಜ್ಜೆ ಬರೋಡು ಅವು ಒಂಜಿ ಒಂಜಿ ಮುಡಿ ಕಂಡೋಗು ಒಂಜಾರೆ ಮುಡಿ ಕಂಡೋಗು ಬಿತ್ತು ನಾಯಿ ಉಂಡತ್ತ ಸಾಮಾನ್ಯದ ಅಂದಾಜಿದ ಆಪುಜಾಯ್ಕೆ ಎಣೆಲಿಗೆ ಬಿತ್ತು ನೆಕ್ಕಲ ಸುಗ್ಗಿ ಬಿತ್ತೆ ವ್ಯತ್ಯಾಸ ಉಂಡು. ಎಣೆಲಿಗೆ ಆ ದಾಲಜಿತ್ತೆ ಕಂಡೋಡು ಮೊರಂಪಾಯಿ ನೀರುಂಡು ಬನ್ಲೆ ಆ ಬೊಟ್ಟು ಕಂಡೋಲೇಡು ಪೂರ ಇಡೀ ನೀರು ನಿಲ್ಕೆ ಕಟ್ಟದೆ ದಪ್ಪುಡು ಈಗಿನ ದುಂಬು ಬಾನದ ನೀರ್ದನೆ ಗತಿ ಆ ಪಂಪುಡು ನೀರು ಪಾಡ್ದ ಇತ್ತೆಜಿ ಅಪಗ ಆ ಬಿತ್ತು ನೆತ್ತ ಒಂಜಿ ಬಂಗ ದಾದ ಅಂದಕೆಂಡ ಅವಳು ತ್ಯಾನು ಬಿತ್ತದ ಗೊತ್ತುಂಡೆ ಬಿತ್ತರೆ ಒಡೆ ಒಡೆ ಲೆತ್ತೊಂದು ಪೋಂದಿತ್ತೇರು ಆ ಎಂಚ ಕೆಂಡ ಅವು ನಮ್ಮ ಅಜ ಕುರುವೇಡು ಇತ ಒಂಜಿ ಮೂಜಿ ಕಳಸೆ ಕಂಡುಗಾಂಡ ಮೂಜಿ ಕಳಸೆ ಕಂಡ ಒಂಜಿ ಮುಡಿ ಹಿಡಿದು ಅಂತೆ ಕಮ್ಮಿ ಒಂಜಿ ಮುಡಿ ಕಂಡ ಸಾಧಾರಣ ಮೂಜಿ ಮೂಜರೆ ಕಳಸೆ ಬಿತ್ತು ಬೋಡು ಒಂಜಿ ಮುಡಿ ಕಂಡು ನಾಲ್ಕು ಕಳಸೆ ಕಂಡು ಮೂಜಿ ಕಳಸೆ ಕಂಡು ಒಂಜಿ ರಡ್ಡರ ಕಳಸೆ ಬಿತ್ತದ ಇದು ಅವಿನೊಂಜಿ ಮೂಜಿ ಪಾಲು ಮಲ್ಪುವ ನಮ್ಮ ಅಜ ಕುರುವೇಡು ಮೂಜಿ ಪಾಲು ಮಲ್ತದು ವರ ದಕ್ಕನಗ ಹೊರಲೋಡು ದಕ್ಕನಗ ಪೊರಿ ಕಟ್ಟದ ದಕ್ಕುನು ಅವು ಆಮೆ ಇಟ್ಟು ಒಂಜಿ ಮರನ ದಯ್ಯದಲ ತೂದು ಅಂದಾಜಿ ತೂದು ಪೋಡತ್ತಂದೆ ನಂಗೆ ನೀರಿಡಿ ಜಿಂಡ ಗೊತ್ತಾ ಅಂದ್ ಆಂಡ ಕಣ್ಣು ಮುಚ್ಚಿದು ಬೊಡ್ಡ ಬಿತ್ತಲೆ ಉಡೆಮುಟ್ಟದ ಒಂಜಿ ಕಾರ್ಣಿಕ ಅಂದ್ ಪನ್ನಾಗ ಬಿತ್ತದು ನಮ್ಮ ಒಂಜಿ ಆ ಉಳ್ಳಾಲ್ದಿಗೆ ಒಂಚೆಂಡು ಪೂ ಆ ಬಬ್ಬುಗೊಂಜಿ ಬಾಜಿಲು ಆ ಗರಾಮದೇವರಿಗೆ ಒಂಜಿ ಕಾರ್ತಿಕ ಪೂಜಾ ಪಂಚಗಜ್ಜೆ ಇಂದು ಪಣದು ನಮ್ಮ ಮಿತ್ತು ಬತ್ತಡ ಆ ಪುಡಾಯಿ ನಿಂಚ ಕಂಕನೆ ಬಾಡ್ರೆ ಬಲ್ಲಿ ಬಿತ್ತದ ಮಿತ್ತು ಬನ್ನಾಗ ಪುಡಾಯಿ ದಕ್ಕದ ಇಂಚ ಬತ್ತಂಡ ಅವು ಕೊಡಿಪು ಬನ್ನಾಗನೇ ಗೊತ್ತು ಏತು ಲಾಯ್ಕಿಡ ಅವು ಬೆಂತದ ಪಾಡ್ದಿ ಲೆಕ್ಕ ಪಾಡುಂಡು ಒಂದು ನಂಗೆ ಏತು ಖುಷಿ ಕೊರ್ಪುಂಡು ಒಂದು ಕೇಂಡ ಆ ಕೊಡಿಪು ಬನ್ನಾಗ ಆ ಕಂಡದ ಸುತ್ತ ಪೋನಗನೆ ಒಂಥರ ಖುಷಿ ಒಂದು ಯಾನು ಬಿತ್ತದಿನ ಬಿತ್ತು ನೆಕ್ಲ ಕೂಡ ಎನ್ನ ಪೊಪ್ಪವನು ಅಂತಾರೆ ಅವು ಲೆಗ್ ಸ್ಪಿನ್ ಬೋರ್ಡ್ ಇತ್ತೆ ಕ್ರಿಕೆಟ್ ಆವೊಂದು ನಿನ್ನೆ Bharat Pakistan height bowling leg spin ಒಂದುಂಡು ಆ ಟೈಪ್ ಇಂಚ ಕೈ ತಿರ್ಗಾಣ ಲೆಕ್ಕ ಬೋರ್ಡ್ ಅವು ಆ ತಿರ್ಗವನ ರೀತಿಯೇ ಬೇತೆವು ಅವ ಆ ಸ್ಪಿನ್ ಪುಂಡಿ ಇಂಚ ಪತದು ಪುಂಡಿ ಡೌಲ ಆ ನಿಲ್ಕೆ ದೆಪ್ಪರೆಜ್ಜಿ ಅವು ಪುಂಡಿ ನಮ್ಮ ಬಿರೆ ಆ ಬಿತ್ತನ ಬುಡ್ನಾಗ ಅವು ಆತ್ ಲಾಯ್ಕ್ ಡೌಲು ಬಿತ್ತಿನ ಬಿತ್ತು ಎಂಚ ಬೂರುಣು ಕೇಂಡ ಅವು ಬರ್ಸ ಬೂರ್ಲೆಕ್ಕ ಬೂರುಣು ಎಂಚ ಅರಲ್ದು ಬೂರುಣು ಪುಂಡಿ ಅರಲ್ದು ಬೂರುಣು ಅಂಚ ಬೆನ್ನಿದ ಬೇಷದ ಬೆನ್ನಿಗೆ ಆ ಬಿತ್ತುನ ಪೊರ್ಲು ಆ ನೇಜಿ ಪಾಡ್ನು ಪೊಡಿಕ್ ನೇಜಿ ಪಾಡ್ನಗದ ಲಾಯ್ಕ್ ಆತ್ಮಲ್ಲ ಮಂಡೆ ಬೆಚ್ಚ ಒಟ್ಟಾರೆ ದಕ್ಕಂಡಲ ಆಪುಂಡು ಆ ಪೊಡಿ ನೇಜಿ ಪೂರ ಬಿತ್ತು ಬರ್ಪಿನ್ಲ ಇಚ್ಚಿ ನೇಜಿ ಏತು ವಿಧ ಉಂಡು ಅವೇನು ನಾವು ಪಂತಜ ಈತ ಪರಬಸೆ ಉಂಡು ಸುರುತು ಇತ್ತಿನ ಉದಯಕ್ಕೆ ಪಾಡು ನಂಚಿನ ಅಡಿ ನೀರ್ದ ನೇಜಿ ಉಂಡು ದಾಯಿಗೆ ಕೊಳಕೆ ಆದ ಅವೇ ಒಡ್ಡ ಕಂಡೊಂದು ದತ್ತದು ಆ ಐಕ್ ಅಡಿ ನೀರು ಕಟ್ಟದು ನೀರು ಆಜಂದಿ ಲೆಕ್ಕ ಕಟ್ಟದು ಐಟು ಪಾಡು ನಂಚಿನ ನೇಜಿ ಅಡಿ ನೀರ್ದ ನೇಜಿ ಐಡ್ದು ಬಕ್ಕ ಪೊಡಿ ನೇಜಿ ಅವೇ ಪಗ್ಗು 12 ಮೋ ಪಾಡು ನಂಚಿನ ಐಡ್ದು ಬಕ್ಕ ನೀರು ನೇಜಿ ದುಮ್ಮು ನೀರು ನೇಜಿ ಭಾರಿ ಕಡಿಮೆ ನೀರು ನೇಜಿ ಭಾರಿ ಕಡಿಮೆ ಇತ್ತೆ ಪಟ್ಲ ಕಂಡೋಲೆ ಪೂರ ಪರಬಸೆತ್ತ ನೇಜಿ ನಡ್ಪಿನಿ ಇಜಿಂದಾಂಡ ಬೇತೆ ನೇಜಿ ಒರಿಯುಜಿ ಒರಿಯುಜಿ ಆ ಪರಬಸೆ ಒಂಜಾಂಡ್ ಅಡಿ ನೀರ್ದ ನೇಜಿಲ ಡೆಲಿಕೇಟ್ ಅವು ಬಾರಿ ಅವು ಆತು ಪರಬಸೆ ನೇಜಿದಾತು ಪೊಡಿ ನೇಜಿದಾತು ಗಟ್ಟಿ ಇಜ್ಜಿ ನೀರ್ ನೇಜಿದ ಲೆಕ್ಕನೆ ಅವಲ ಆಂಡ ಮಾತ್ರ ಅವು ಭಾರಿ ಶಾಶ್ವತವಾಯಿನಂಚಿನ ನೇಜಿ ಐಡಿ ಬೊಕ್ಕ ನೀರ್ ನೇಜಿ ಇನಿ ಇನಿ ಪೂರ ನೀರ್ ನೇಜಿ ಪಾಡು ದಾಯಗ ಬಂದಾಗ ನೀರ್ ನೇಜಿದ ನಟ್ಟಿ ಸುಲಭ ನೀರ್ ನೇಜಿದ ನಟ್ಟಿ ಸುಲಭ ದೆಪ್ಪರೆ ನೇಜಿ ದೆಪ್ಪರೆ ಸುಲಭ ಬೊಕ್ಕ ನೇಜಿ ಒದಗುಂಡು ಬೊಕ್ಕ ಐಡ್ದುಲ ಹೆಚ್ಚದಾದ ಕೇಂಡ ಅವು ಸಾಧಾರಣ ಸೋಣ ಅಕೇರಿಗೆ ಆಟಿ 15 ಮುಟ್ಟಲ 15 ಪೋನೆಂಗೆಲ್ಲ ಆ ನಟ್ಟಿ ಮಲ್ಪರೆ ಅಪ್ಪನಪ್ಪ ಬೋಡ್ತಿನ ಅಂತ ಜನ ತಿಕ್ಕೊಂಡು ಬೊಡ್ಚಿ ಬೊಡ್ಚಿ ಪಂಡಲ ಜನ ಜಪ್ಪುವೇರು ಪಂಡಗ ಎಂಕಲೆಗ್ ನೀರ್ ನೇಜಿದ ನಟ್ಟಿಗ್ ಹೊರ ಒಂಜಿ 45 ಜನ ಬತ್ತು ಜೈ ದಿನ ನೆನೆಪುಂಡೆಂಗ್ 45 ಜನ ಐಟ್ ಅಮ್ಮೇರು ಬತ್ತದ ಐಟ್ 10 ಜನ ಬಿರಗಡ ಪುಲ್ಲ ಬೊಡ್ಚಿಂದು ಆಮ ಬತ್ತ ಕೊರಾಯ ಬೊಕ್ಕ ಅಂದ್ ಇಂಚ ಪೂರ ಪಡದು ಅಕುಲ್ ಬೊಕ್ಕ ಐಟೆ ನಡ್ದು ಮಧ್ಯಾಹ್ನ ಮುಟ್ಟೋಡೆ ಅವು ನಟ್ಟಿ ಮುಗೀತದು ನೇಜಿಂದ ಎತ್ತದು ದಾತ್ತದು ಮಧ್ಯಾಹ್ನ ಮುಟ್ಟೆಡೆ ಮುಗೀತದು ಪೋಪಿನ ಉಂಡು ಐಡ್ದಲ ವಿಶೇಷ ಬಂಗದಾದ ಕೇಂಡ ನೇಜಿದ ಕಲಕ್ಕ ನಂಗೆ ಗೊಬ್ಬರ ಮಾಡೋಡು ಅವಳು ಒರಿ ದಪ್ಪರೆ ಬೋಡು ದಪ್ಪರೆ ಬೋಡದೆ ಎರು ಉಂತಾದ ಕಿದೆಡ್ದು ಗೊಬ್ಬರ ಗೋರ್ದು ಗೊಬ್ಬರ ತುಂಬುದು ಪಾಡ್ದು ಅವೇನು ಬಿರ್ಕದು ಐದು ಬೊಕ್ಕದ ಸರಿ ಮಲ್ತು ಉದ್ದ ಬಲ್ಲ ಸರಿ ಮಲ್ಪರೆಂಡು ಕೂಡ ಒಂದು ದುಂಬು ಉದ್ದ ಬಲ್ಲ ವೈಪರನೆ ಓಡ ಇತ್ತು ಓಡ ಓಡ ಮರ ಇತ್ತು ಅಂದು ಮಲ್ಲ ಓಡ ಮರ ಅರ್ಧ ಓಡದ ಲೆಕ್ಕ ಇಪ್ಪುಡು ಅಂದು ಅವೇನು ಎರ್ಲೆ ಕಟ್ಟದು ಪಿದಾಯ್ದು ಪಿರಾವಡ್ ಒಯ್ತೊಂದು ಪೋದು ಪಲ್ಲ ಇತ್ತಿನಲ್ಪ ಕೊಟ್ರೆ ಪಾಡ್ದು ಜಾರ ಈ ಜಿಂಡ ತಾರಿದ ಮಡಲಗ್ ಆ ಮಣ್ಣು ನೆಟ ಗೋರ್ದು ಗೊಂದು ತಾರಿದ ಪಲ್ಲದಲ್ಪ ದೊರ್ಪುನಲ್ಲ ನಮ್ಮನೆ ಒಯ್ತೊಂದು ಪೋಪಿನ ಉಂಡು ಎಂಕಲ ಒಂಜಿ ಭರಣಿ ಇತ್ತು ನಾವೇ ಓಡ ಮರಯೇ ಐಗೆ ಭರಣಿ ಮರ ಅಂತೀನಿ ಹೈಟ್ ಸಾಧಾರಣ ಒಂಜಿ ಎರಡು ಮೂಜಿ ಬಟ್ಟಿ ಮಣ್ಣು ಕುಲ್ಲುಡು ಅವೇನು ಹೋಯ್ತೊಂದು ಪೋದು ಅಲ್ಪ ಇಂಚ ದೆರ್ತುನ್ನಾಂಡ್ ವಡೆಗೆ ಬೂರು ಒಂದಿತ್ತನು ಒಂದು ಬೇಷದೆಟ್ಟು ಮಾತ್ರ ಬೇಷದ ಬೆನ್ನಿಡೆ ಬೇಷ ಬರ್ಸ ಶುರುವಾಯಿನ ಈಗ ಬೇತೆಲ್ಲ ಮಾತ್ರ ಕೆಲಸ ಉಂಡಿತ್ತು ಕೆಲವು ಕಡೆ ಇಟ್ಟು ಈ ಪನೆ ಜಾವರೆಂಡು ಪನೆನು ಜಾದು ಅವು ಐಕ್ ನೀರು ಬುರಂದಿನಡಕ್ಕೆ ಬೆರ್ಮಾರನ ಆಯ್ತ ಗರೆ ಅಟ್ಟೆ ಮುದಲೆ ನುಗ್ಗಪ್ಪನೆ ಒಂದಿನ ಮಾತ ಕೊನೊಂದು ಕಟ್ಟದ ದೀವೋಡು ಇಜಿಂದಾಂಡ ಬರ್ಸ ಬುಂಡ ಪನೆ ಆಲಾಪುಂಡು ಸುಗ್ಗಿಗೆ ಪನೆ ಬೋಡು ಒಂಜಿ ರಡ್ಡು ಬರ್ಸ ಬೂರುಡ್ ಬೂರ್ನ ಬೂರ್ನಗನೆ ಪನೆ ಜಾಪಿನ ಕ್ರಮ ಉಂಡು ದೇಪಂಡ ಐಡ್ದು ದುಂಬು ಇರೆಗ್ ತೇತು ಕೊಡಿಪ ಅವರಿಗೆ ಅಡಿ ನೀರಿಗೆ ಅವು ಪನೆ ಬೋಡು ನೀರಿಗೆ ಅಡಿ ನೀರು ಪಾಡುಡಂಡ ಅಂಚ ಐಡ್ದು ಬೊಕ್ಕ ಮಲ್ತೊಂದಿತ್ತೇರು ಇಂಚ ನೇಜಿದ ಕ್ರಮ ಅಂಚ ಐಡ್ದು ಬೊಕ್ಕ ದಪ್ಪುಲ ಅಂಚೇನೆ ಬೇಷದ ದಪ್ಪು ಬಾರಿ ಸುಲಭದ ದಪ್ಪು ಬೊಕ್ಕ ಇತ್ತೆ ದುಂಬು ಇತ್ತೆ ಪೂರ ಕರ್ಬದ ನಾಯರುಪುನ್ ಅಥವಾ ಟಿಲ್ಲರ್ ಟ್ರ್ಯಾಕ್ಟರ್ ಮಾತ ಬರ್ತದೆ ದುಂಬು ಮರತ ನಾಯರಿತ್ತನು ಅರೆಗೊಲಡು ನಾಯರ್ ಗೂರ್ದು ತಯಾರಿ ಮಲ್ಪಡು ಅವು ಹೆಚ್ಚಾದ ತಂದೊಲ್ಗೆದ ಮರನ ಅಥವಾ ಕಾಯರ್ದ ಕಾಯರ್ದ ತಿಕ್ಕಂಡ ಎಡ್ಡೆ ಬೊಕ್ಕ ಕುಕ್ಕುದಾನ ಒಂದಿತ್ತ ಮಾತ ಮರ ಕಟ್ತದ್ದು ಐಟು ನಾಯರು ಗೂರ್ದು ಮಾತ ತಯಾರಿ ಮಲ್ಪಡು ಒಂದು ಬೇಷದ ಬೆನ್ನಿದ ಪೂರ ತಯಾರಿಲ್ಲ ಸುಮಾರು ಬಗೆತಾ ಉಂಟು ನಾಯರ್ ಪೂರ ಗೂರ್ದು ರೆಡಿ ಆವಡು ಕೊಟ್ಟು ಪೂರ ಕೈಲು ಪಾಡು ಗೊಬ್ಬರ ಪಾಡೋಡು ಕಂಡು ಗೊಬ್ಬರ ಐದು ದುಂಬೆ ತುಂಟಂದಿವೋಡು ತುಂಟಂದಿವೋಡು ದುಂಬುದ ಬೇಷದ ಬೆನ್ನಿ ಸುರುವಾವಡ್ಡ ದುಂಬು ಮಲ್ಪುನಂಚಿನ ಬೇಲೆದಾದ ಕೇಂಡ ಕಾಡದ ಬರಿ ಪೂರ ತವರ್ದು ಕರ ಬರಿತದಲ್ಲ ಕರೆ ಬರಿತದ ಪೂರ ಕವರ್ದು ಐಟ್ ಕರ್ಬ ಉಂಡ ಕಲ್ಲುಂಡ ಕುಪ್ಪಿದೊಟ್ಟೆ ಉಂಡ ಪೂರ ಪೆಜಿದು ಐಡ್ದು ತವರ್ದು ಮಣ್ಣನ್ನು ಪೊತ್ತಾದು ಐಕ್ ಮಣ್ಣು ಪಾಡ್ದು ಅಡು ಮೂಜಟ್ಟಿ ಮಣ್ಣು ಪಾಡ್ದು ತೂಟೆದಿದ್ದು ತುಂಟಂದಿಪಿನಿ ಇಡೀ ಕಂಡ ಅವಲ ಬರಿಟ್ಮಿನಿ ಮರ ಕಲಿತನೈತೆ ಗೆಲ್ಲು ದೆಪ್ಪರಂಡು ಗೆಲ್ಲು ದೆಪ್ಪರಂಡು ಗೆಲ್ಲು ದೆಪ್ಪರಂಡು ಅವನು ಸರಿ ಮಲ್ಪುನನೆ ಒಂಜಿ ಪೊರ್ಲು ಬೇತೆ ದುಂಬು ಕಾಡ ನೀರು ಬರ್ಪುನ ಅಲ್ಪ ತೋಡು ಸರಿ ಮಲ್ಪ ತೋಡು ಸರಿ ಮಲ್ತೊಂದಿತ್ತೇರು ಇಜಿಂದಾಂಡ ಕಂಡೋಡು ಗುಲೆ ಮಲ್ಪರೆ ಸಾಧ್ಯ ಅಜ್ಜಿ ಐತ ಕಟ್ಟಪುಡಿಯಿಂದ ಮಂಡರ್ ಈ ಬೇಷದ ಬೆಂಡಿಡು ಮಲ್ಲ ಒಂಜಿತ ಸಮಸ್ಯೆ ಏನವನ್ನಾಗ ಪರಿ ಕಡಿಗೆ ಈ ತಾರ ಬರಿಟ್ಟು ನೀರ್ದ ಒತ್ತಡ ಜಾಸ್ತಿ ಅದು ಆ ಅರುವೆ ಕಡಿದು ಕಟ್ಟಪುಟ್ಟಿ ಕಡಿದು ಅರ್ಧ ಅರ್ಧ ಖಂಡನೆ ಅವಲ ಅಂಚೇನೆ ಪರಿ ಕಡಿವು ನಾ ಬೊಕ್ಕ ಒಂಜಿ ನಮ್ಮ ಬೊಲ್ಲದ ಟೈಮ್ ಉಡ್ಲ ಅಂಚೇನೆ ಬೊಲ್ಲದ ಪೊರ್ತುಡ್ಲ ಕಟಪುನಿ ಕಡಿ ಅಂಡ ಅರ್ಧ ಖಂಡನೆ ಲಗಾಡಿ ಪೋಪುಂಡು ಲಗಾಡಿ ಪೋಪುಂಡು ಅಂಚ ನಂಕ್ ಬೇಷದ ಬೆನ್ನಿ ಎನ್ನುನಗ ಒಂಜಿ ತರ ಐತ ಖುಷಿ ಬೇತೆ ಪೆಜೆಕಾಯ್ದ ಚಟ್ನಿ ಕುಕ್ಕುದ ಚಟ್ನಿ ಐದ ಕುಡುತ್ತ ಸಾರು ಎರ್ಲೆಗ್ ಕುಡುಬೇಪಾಯಿನ ಕುಡುತ್ತ ಸಾರು ಐಕ ತೌತೆ ಮುರಿದು ಪಾಡ್ದು ಆ ಸಾರು ಐತ ಪೂರ ಖುಷಿ ದಾಲ ಜೀಡ ಖಾಲಿ ಪೆಜೆಕಾಯಿಗೆ ಉಪ್ಪಾಡು ಪಾಡ್ದು ಅವೇನು ಪೂಜೆಕ್ಕದ ಕಂತಂಡಲ ಕಂಡದ ಪುನಿಟ್ಟು ಕುಲ್ದು ತಿಂಪಿನಂಚಿನ ಐತ ಪೊರ್ಲೆ ಬೇತೆ ದುಂಬು ತಯಾರಿ ಬಂದ ಕೊರಂಬು ಅವೇನು ತಯಾರಿ ಕೊರಂಬು ಕೊರಂಬು ಪಣೋಲಿ ಕೊರಂಬು ಕೊಂಬರ್ ಮುಟ್ಟಲೆ ಒಂದು ಪೂರ ದೀದು ನಮ್ಮ ದಪ್ಪುನೆತ್ತ ಪೊರ್ಲು ಒರಲ್ ಪಾಡದ ದಪ್ಪುನ ಪೊರ್ಲು ಆమె ಇತ್ತ ಕಂಡೋಡು ಆ ಪೊಂಜೋಲು ನೆಜ್ಜೆತ್ತೊಂದುಲ್ಲೇರಡ ನಟ್ಟಿ ಮ ಒಂದು ನಟ್ಟಿ ನಡೊಂದುಲ್ಲೇರಡ ಈಮೇಟ್ ದಪ್ಪುನಾಗ ಈಮೆನ ಒರಲ್ ಬಾರಿ ಜೋರಾಪಿನಿ. ಬಾರಿ ಆಯ್ತು ಒಂಜ ಗಮ್ಮತ್ತಿ ಬೇತೆ ಬೂರ್ದ ಬಟ್ಟಿ ಪೂರ ಪ್ಲಾಸ್ಟಿಕ್ ಇತ್ತಿನಲ್ಪ ಬೊಕ್ಕ ಅಕೇರಿಗ್ ಎರ್ಲೆನ್ ರಡ್ ಸುತ್ತು ಗಿಡಪ್ಪುನು ಇಂಚಿನ ಪೂರ ಗಮ್ಮತ್ತುಲು ಕಮ್ಮಲ ಕಂಬಳ ಸುರಾಯಿನ ಅಲ್ಪೊಡ್ದು ಅಲ್ಪೊಡ್ದೆ ಅಲ್ಪೊಡ್ದೆ ಸುರುವಾಯಿನಿ ಬೊಕ್ಕ ಕುಡೊಂಜಿದಾದ ಕೇಂಡ ದುಂಬು ಈ ಪಗತೆಗೆ ನಟ್ಟಿಗೆ ಪೋಪಿನ ಅವು ಬೇಷಡ್ ಮಾತ್ರ ಸುಗ್ಗಿ ಇಡ್ಲತ್ತನು ಪಗತೆ ನಟ್ಟಿಗೆ ಪೋಪಿನಿ ತೊ ಇಲ್ಲಡ್ ಯಾಕಡೆ ಸದಾಶಿವರ ಪಂಡ ಎಡ್ಮ ಜನ ಇತ್ತೀರ್ಗೆ ಆ ಎಡ್ಮ ಸಹಕಾರಿ ತತ್ವ ಸಹಕಾರಿ ತತ್ವ ಅಪಗ ಇತ್ತನು ಊರ ಬಡ್ಡಿ ಊರ ಬಡ್ಡಿಲ ಇತ್ತನು ಊರ ಬಡ್ಡಿ ಇತ್ತನು ಆ ದೇವನ್ನಾಗೈತೆ ಡಾಕ್ಟರ್ನ ನಟ್ಟಿ ಆನಾಗ ಆ ಎಂಕಲ್ ಅಲ್ತಿರ್ದು ಏರ್ಲು ಪೋಂಡ ಐಡ್ದು ಎಂಕಲ್ ನಟ್ಟಿ ಆನಾಗ ಅಲ್ತಿರ್ದು ಏರ್ಲು ಬರ್ಪ ಒಂಜಿ ಐಡ್ದು ಬೊಕ್ಕ ಪ್ರತಿ ಬೆನ್ನಿದ ಇಲ್ಲಡ್ಲ ಅಕಲ್ನ ಬೆನ್ನಿ ಮುಗಿ ಬೊಕ್ಕ ಬೇತೆ ಕಡೆಗೆ ಅಕುಲು ಪೋಂದಿತ್ತೇರು ಪೊಂಜೂರು ಪೋಂದಿತ್ತೇರು ಆ ಬೊಕ್ಕ ಕುಡೊಂಜಿದಾದ ಕೇಂಡ ಒಂಜಿ ಕುಟುಂಬಗೆ ಸಂಬಂಧ ಇತ್ತಿನ ಅಂಚಿನ ಒಂಜಿ ಪತ್ತು ಇಲ್ಲುಲು ಇತ್ತಿನಂಡ ಒಂಜೊಂಜೇ ಇಲ್ಲದ ನಟ್ಟಿನ ಮುಗಿತದೆ ಅಕುಲು ಬರೋಂದಿತ್ತಿನಲ್ಲ ಉಂಡು ಅತೇ ಎರ್ಲೆನ್ನ ಪಗತೆಗೆ ದೇರ್ವೇರು ಆ ಜನಲ ಪಗತೆಗೆ ಪೋಂದುತ್ತೇರು ಅಲ್ಪ ಸಂಬಳ ಕೊರ್ಪಿನಂಚಿನ ಪ್ರಶ್ನೆ ಅಜ್ಜಿ ಬೊಕ ದುಮ್ಮುದ ಬೇಷದ ಬೆನ್ನಿಡು ಅಪಗ ದಾದ ಕೇಂಡ ಎಂಕ್ ತೆರಿನಾಗ ರಡ್ಡು ಸೇರಾರಿ ಇತ್ತನು ರಡ್ಡು ಸೇರಾರಿ ಪೊಂಜೆ ಒಂಜಿ 1967 ಪೊರ್ತುಡು ರಡ್ಡು ಸೇರು ಅರಿ ಪೊಂಜೆವೇಗ ರಡ್ಡು ಸೇರಾರಿ ಐದು ಬೊಕ್ಕ ಅರಿ ಇಜ್ಜಿಂದಾಂಡ ಪದೆಂಗಿ ಕೊರೊಂದಿತ್ತೇರು ಪದೆಂಗಿಗೆಲ್ಲ ಜನ ಬರೋಂದಿತ್ತೇರು ಐದು ಬೊಕ್ಕ ಒಂಜಿ ಚೂರು ಬೇಗ ಆಣಂದಾಂಡ ಪುಂಡಿ ಕಡಮೆ ಪುಂಡಿ ಕಡಮೆ ಐದು ಅಂತೆ ಬೇಗ ಅಂಡ ಕೊಂಡೆ ಕಡಮೆ ಐದು ಅಂತೆ ಬೇಗ ಅಂಡ ಅವು ಅರ್ಧ ಸೇರೆ ಕಡಿಮೆ ಅರ್ಧ ಸೇರು ಕಡಿಮೆ ಇಂಚ ಪೂರ ಮಲ್ತೊಂದಿತ್ತೇರು ಪಾವು ಕಮ್ಮಿ ಓ ಪುಂಡಿ ಕಮ್ಮಿ ಕೊಂಡೆ ಕಮ್ಮಿ ಪಾವು ಕಮ್ಮಿ ಐದು ಬೊಕ್ಕ ಒಂಜಾರು ಸೇರು ಇಂಚ ಮಧ್ಯಾಹ್ನ ಮುಟ್ಟೋಡಾಂಡ ಒಂಜೇ ಸೇರು ಐನು ಪಾವು ಕೊರೊಂದಿತ್ತಿನ ಪೂರ ಉಂಡು ಆ ಮಧ್ಯಾಹ್ನ ಮುಟ್ಟೋಡಾಂಡ ಒಣಸಿಜ್ಜಿ ಪಾಪ ಬಂಜಿ ಕಟೊಂದೇ ಪೋಡು ಇನಿ ಮಧ್ಯಾಹ್ನ ಮುಟ್ಟೋಡ ಆಪುಣು ಒಟ್ಟುಗು ನಮ್ಮ ತೂಣುಂದಾಂಡ ಅಪಗ ವಿದ್ಯಾಭ್ಯಾಸ ಕಮ್ಮಿ ಕೃಷಿಯೇ ನಮ್ಮ ಮೂಲ ಕಾಯಕ ಕೃಷಿನೇ ನಮ್ಮೊಂದು ಬದುಕೊಂದಿತ್ತಿನ ಜನ ಇತ್ತೆ ಇಲ್ಲಾಡ್ದು ಮಸ್ತ್ ಕಲ್ತದ್ದು ಬೇಲೆ ಪೇಂಟೆಗೆ ಬೇಲೆ ಪೋಪುನಂಚಿನ ಜನಕ್ಕುಲಿಜ್ಜಿ ಆ ಪೊರ್ತುಗು ಈ ಬೆನ್ನಿ ಈ ಮಾತ ರೀತಿಡ್ಲ ಪೊರ್ಲು ನಡ್ತೊಂದಿತ್ತನು ನಂಗೆ ಆಸೆ ಅಪೇಕ್ಷೆ ದೊಡ್ಡ ಬಂಗಾರದ ಓಲ ಅಂಗಲಪ್ಪ ಇತ್ತೀಚೆ ಆ ಕಾಲಗೂ ಸರಿ ಇತ್ತೆ ಇನ್ನಿತ ಪೊರ್ತುಡು ಬೇಷದ ಬೆನ್ನಿ ಎಂಚ ಪನ್ಪುಣ ಅಂದ್ ಇತ್ತ ಕಂಡ ಮಾತ ಪಡಿಲಾಂಡ್ ಅರಿ ಒಲ್ತಾ ಬರ್ಪುಣ್ ನಮ್ಮ ಅರಿ ಏಪ ಬರ್ಪುಣ ಕಡಮೇಡ ಅಪಗ ನಂಗೆ ಬೆಂಗಿದ ಆಲೋಚನೆ ಕೂಡ ಶುರು ಸಾಧ್ಯತೆ ಸಾಧ್ಯ ಉಂಡು ಉಂಡು ಬೊಕ ಇನಿ ಧರ್ಮಗಾರಿ ತಿಕ್ಕೊಂಡು ಧರ್ಮಗಾರಿ ಒಂಜೊಂಜಿ ಇಲ್ಲಡ್ 10 ಜನ ಇತ್ತಿನ ಇಲ್ಲಡ್ ತಿಂಗಳಿಗೆ ಅರಿಯೇತ ತಿಕ್ಕೊಂತಾರೆ ಒಂಜೊಂಜಿ ಒಂಜೊಂಜಿ ಕ್ವಿಂಟಲ್ ಅರಿ ತಿಕ್ಕು ಅಕಲಿಗೆ ಉನಾರ ಸಾಧ್ಯ ಅಂದಿನಾತ ಈ ತಿಕ್ಕು 10 ರೂಪಾಯಿ ಮಾರ್ದಿನ ಅಪಗಂಡ ಈರ್ನ ಬೇಸ ಏರೆಗ್ ಬೋಡು ಬೆನ್ನಿ ಏರೆಗ್ ಬೋಡು ಸುಗ್ಗಿ ಏರೆ ಸುಗ್ಗಿ ಅಂತ ಏರೆಲ್ಲ ಸಾಧ್ಯನೇ ಅಂಚಾದೇ ಕೃಷಿ ಬದುಕು ನಾಶಲಾಯಿನಿ ಆವರೆ ಕಾರಣಲ ಅಂಚೇನಿತೆ ಕಾಲೋಗು ತಕ್ಕ ಕೋಲ ಆಪಿನ ಅಂಚಿನ ಬೇರ ಒಂಜಿ ನೀರುದ ಬಂಗ ಇನ್ನಿತ ಪರಪನಂಚಿನ ತುದೆ ತುದೆ ಇತ್ತಿನ ನೀರು ಇತ್ತಿನ ಇಜ್ಜಿ ತೋಡುಲು ಮಾತ ಇಜ್ಜಿ ಕಟ್ಟಪಾಡ್ನ ಇಜ್ಜಿ ನೀರುಂತುಜಿ ಈ ಖಾಲಿ ಬೆನ್ನಿ ಇದ್ದಾವರ ಭೂಮಿದ ತಲವಸರು ತಲವಸರು ಇತ್ತ ಕರಿದು ಪೋಡು ಕರಿದು ಪೋಡು ನೀರಿಜ್ಜಿ ನೀರಿಜ್ಜಿ ಇನಿ ನೀರಿಂಗಿಸುವಿಕೆ ನಮ್ಮ ವೈಜ್ಞಾನಿಕ ಅಕಲ್ನ ತುಲೆ ಒಂಜಿ ಪ್ರಕೃತಿ ದತ್ತವಾದ ಅಕಲು ಇಂಚ ಮಲ್ತೋದಿತ್ತೀರ್ಗೆ ಮಲ್ಲ ಬಾಕೆರಡು ನೀರು ಕಟದಿ ಮೂಜಿ ತಿಂಗಳು ನೀರು ತಿಂಗಳು 4 ತಿಂಗಳು ನೀರು ಐಟೆ ಕಟದಿ ದೀಪೇರು ಕೊಳಕೆ ಮುಟ್ಟಲ ಕಟದು ದೀಪೇರು ಒಡೆ ಮುಟ್ಟ ಕೇಂಡ ಇನಿ ತುಲೆ ಬೇಷಡಿತೆ ಬರ್ಸ ಕಮ್ಮಿ ಆದ್ ಅಕ್ಟೋಬರ್ ನವೆಂಬರ್ದ ಪೊರ್ತುಗೆ ನೀರ್ದ ತಾಪತ್ರಯ ಶುರುವಾಪ ಕೃಷಿ ಕಡಿಮೆ ಅಪಗನೆ ಒಂದು ಶುರುವಾತನು ಒಂಜಿ ನಮ್ಮ ಕಟ್ಟ ನೀರು ತಡೆ ಬೋಡಿತ್ನಾದ್ ಬರ್ಸ ಬೂರುಂಡು ಬರ್ಸ ಸೀದಲಕ್ಕೊಂದು ಕಡಲಿಗೆ ಪಾರುಂಡು ಅವೇನು ತಡೆತು ಉಂತವನಂಚಿನ ವ್ಯವಸ್ಥೆ ಇಜ್ಜಿ ನಮ್ಮ ಕೆದು ಇಜ್ಜಿ ತಾರು ಇಜ್ಜಿ ಐತ ಒಟ್ಟುಗು ಕೃಷಿ ಭೂಮಿಡು ಭೂಮಿಡು ಅಂತನಂಚಿನ ನೀರ್ದ ವ್ಯವಸ್ಥೆ ಇಜ್ಜಿ ಒಂದು ಮಾತ ಇಪ್ಪನಾಗ ಮಾತೆಗ್ಲ ಈ ಬೆನ್ನಿ ಕಾರಣ ಆಪುಂಡು ಅತ್ ಎಂಕ್ ತೋಜುನು ಆಶ್ಚರ್ಯ ತೋಜುನು ದಾದ ಕೇಂಡ ತುಲೆ ಇತ್ತೆ ಇನಿ ಈ ರೆಕಾರ್ಡ್ ನವೀನ ರೆಕಾರ್ಡ್ ಪಂಡೇರು ನವಿಲು ಬರ್ಪುಂಡು, ಆ ಪಾರಿವಾಳ ಬರ್ಪುಂಡು, ಆ ಪಂಜಿ ಬರ್ಪುಂಡು, ಬೊಕ್ಕೊಂಜಿ ಬರ್ಪುಂಡು, ಕುಡೊಂಜಿ ಬರ್ಪುಂಡು. ನೆಕ್ ಕಾರಣ ದಾದ ಅಂದ್ ಕೇಂಡ ಒಂಜಿ ಬೈಲಿಡ್ ಮಾತೆರ್ಲ ಕಂಡ ಮಲ್ತೊಂದು ಉಪ್ಪುನಾಗ ಉನೆತ್ತ ವಾರಗಳೆಲ್ಲ ಇಜ್ಜಾಂಡ್. ಮಾತೆರ್ಲ ಐತ ಜಾಗ್ರತೆ ಮಲ್ತೊಂದು ಖಾಲಿ ಪುಂಡದೆ ಮಾತ್ರ ಇತ್ತೀನಿ, ಪುಂಡದೆ ಮಾತ್ರ ಇತ್ತೀನಿ. ಈ ನವಿಲು ನವಿಲು ಇಂಚೊಗು ಕೋರಿ ನವಿಲು ಆತನಿತ್ತೆ ಪ್ರತಿ ಇಲ್ಲ ಅಂಚಾತಿನ ಕಾಡು ಕಟ್ತದ ಅಲ್ಪ ಪೂರ ಖಾಲಿ ಮಲ್ತಾರ. ಈ ಕಾಡಮುರ್ಗಳು ನಮ್ಮ ಊರು ಜಪ್ಪರಿಗೆ ಕಾರಣ ಆತೆ. ಅಲ್ಪ ಅಲ್ಪ ಮಾತ ಖಾಲಿ ಮಲ್ತೇರು, ಐಕ್ಲೆ ತಿನ್ಪುನಂಚಿನ ವ್ಯವಸ್ಥೆ ಇಜ್ಜಿ. ಇನ್ನು ಮಂಗೇರ್ಲು ಬತ್ತದು ತೋಟ ಪೊಗ್ಗುನ ಒಂದು ಮಾತ ಸಮಸ್ಯೆ ಶುರು ಆಯ್ತು ಬಂದಾಗ ಕಾಡು ಡಾವನಂಚಿನ ಪುಲ ಪರಂದುಲು ಒಂದು ಪೂರ ಆಪಿನಂಚಿನ ಮರಕ್ಕಲು ಇಜ್ಜಿ. ಸಾಮಾನ್ಯವಾದ ಐಕಲು ಬಂಜಿಗೋಸ್ಕರ ಪಶುವೇನ ಬಲ್ಲದು ಹಸುರೆಂದೆಳೆಸುವುದು ಬಂದು ಐಕ್ಲೆಗೆ ದಾದ ಗೊತ್ತಾಪುಂಡು, ಐಕ್ಲೆಗೆ ಬಡಗುದಕ್ಕ. ಇತ್ತೆ ನಮ್ಮ ಪಟ್ಟಂಗದ ಕಟ್ಟದ ಅಕೇರಿ ನಾವು ಬರೋಂದುಲ್ಲ. ದುಂಬು ಆ ಕಂಡ ಎಣೆಲ್ಗಿಲ ಕಂಡ ಕೋರ್ದು ನಮ್ಮ ಬಿತ್ತೊಂದಿತ್ತ. ಐಡ್ದು ಬೊಕ್ಕ ಮಲ್ಲ ಕಂಡೋಗು, ಬಾಕ್ಯಾರ ಕಂಡೋಗು, ಬಾರೆಪಾಡುನ ಕಂಡ, ಬೊಕ್ಕ ಕಾಪುದೀಪಿನ ಕಂಡ, ಆ ಇಂಚಪೂರ ನಮ್ಮ ಬಂತೊಂದಿತ್ತ. ಆ ಮಲ್ಲ ಕಂಡ ನಡ್ದು ಉಜೇ ದಿನ ನಡ್ದು ಅವಡು ಇದೆಲ್ಲ ಅನಂತರಾಜ್ಯರ ನಗರ ಪಂಡದ ಅಪ್ಪದ ಬಾಕ್ಯಾರ ನಡಪಿನಾನಿ ಇಡೀ ಪಾವಂಜದ ಜನ ಪೂರ ಅಪ್ಪದ ಬಾಕ್ಯಾರ ದಡೆಗೆ ಐಟ್ ಇಡೀ ಮಾತೆರೆಗಿಲ್ಲ ಚಾತ್ತ ಬಾಯಿಗೆ ಅಪ್ಪ ಅಪ್ಪ ಅನಿ ಕೊರ್ಪಿನಿ. ಬಾರಿ ಗೌಜಿ, ಬಾರಿ ಗೌಜಿ. ಪಾಯಸ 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 ಮಲ್ಪುನಾಯ್ಕ ಐಟ್ಲ ಉಂಡು ಕೆಲ ಎಂಗಲ್ ಎಲ್ಲಡೆ ಉಂಡು. ವನ ನಡಂದೆ ವನ ಸ್ವಲ್ಪ ನಡಂದೆ ವನ ಸಾವಿರಜ್ಜಿ ಇಲ್ಲದ ಯಜಮಾನಿ ಅಂತೂ ಅವು ನಡೆದು ಮಿತ್ತು ಬರಂದೆ ಕಾಪುದಿ ಬಂದೆ ಆಯ ಗುಣರೆಜ್ಜಿ ಆಯ ವೃತ್ತೊಟ್ಟು ಕೊಲ್ಲೋಡು. ಇಂಚ ಪೂರ ಒಂಜಿ ರೀತಿದ ಪವಿತ್ರ ಭಾವನೆ ಇತ್ತಿನಂಚಿನ ಬೆನ್ನಿ ಆನಿದ ಕಾಲದ ಆ ಬೇಷದ ಬೆನ್ನಿ ಆಯ್ತಾ. ನೇಜಿದ ವಿಶೇಷ, ದಪ್ಪುನ ವಿಶೇಷ, ಎರ್ಲೆನ ವಿಶೇಷ. ಆ ಬೇಷಡ್ ಆ ಬರ್ಸ ಬೂರ್ರೆ ಸುರು ಆಣುಂದಾಂಡ ಒರಲ್ ಕೇಂದ್ರ ಸುರು ಆಪುಂಡು, ದಪ್ಪುನ ಕೇಂದ್ರ ಸುರು ಆಪುಂಡು, ಆ ಬೊಕ್ಕ ಗೊಬ್ಬರ ತುಂಬರೆ ಸುರು ಆಪುಂಡು. ಈ ಕೊಳಕೆ ಆಯನ ಬೆರಿಕ್ ಎರ್ಲೆನ್ ಮಾರುವೆ ಬೊಕ್ಕ ಈ ಅಂದೆತ್ತ ಬೆನ್ನಿಗೆ ಕಾರ್ತಿದ ಬೆನ್ನಿ ಎಣ್ಣೆಲೆದ ಬೆನ್ನಿಗೆ ಕೂಡ ಎರ್ಲೇನ್ ಎಂಕ್ ಒಂಜಿ 4-5 ಸರ್ತಿಯಾನ ಸುಬ್ರಹ್ಮಣ್ಯಗೂ ಪೋದು ಎರು ಕಂದಿನ ಉಂಡು ಅಮ್ಮೇರ್ನೊಟ್ಟು ಪೈರಿಡ್ದು ಎರು ಕನಪಿನಿ. ಪೈರುಡ್ದು ಎರು ಕನತದ್ದು ಕಾಲೆ ಬೊಲ್ಲೆ ಹೆಚ್ಚ ಪುಂಡೆ ಕಾಲೆ ಬೊಲ್ಲೆ ಇಂಚಿನ ಮೋಡೆ ಕನಪಿನಿ. ಕಂತದ ಐಕ್ ದಪ್ಪರೆ ಕಲ್ಪವನು ಒಂಜಿ ಬಂಗ ಅವು ಆ ಬಡದು ಕಾ ನಮ್ಮ ಪಾದ ದೊಂಕುದು ಏತು ಪೆಟ್ಟಾಪಿನಿ ಐಕುಲು ಏತು ಗೊಬ್ಬುನು ತಾಡುನು ಇಂಚಿನ ಪೂರ ಒಂದು ಇತ್ತನು. ಅವೇನು ದಪ್ಪರೆ ಕಲ್ಪಾದು ಬೇಷಡ್ ದತ್ತದು ದುಮುಡ್ದು ಬೋಡು ಕೂಡ ಐಕ್ ಹೊರ ಸರಿ ಪೊಡಿಯಾನೆಗೆ ದುಮುಡ್ದು ಬೋದು. ಆ ದತ್ತದು ಐಡ್ದು ಬೊಕ್ಕ ಒಂಜಿ 4-5 ವರ್ಷ 10 ವರ್ಷ ಮುಟ್ಟದ ಐದಿನ ಏರ್ಲುಲ್ಲ ಇಂಚಿತ್ತಿನ ಪೂರ ಅವು ಕಾಲ ಬೊಕ್ಕ ಅವೇನು ಮಾರ್ನ ಪೊರ್ತುಡು ಮಾರ್ನಾಗ ಬೊಕ್ಕ ಬೊಕ್ಕ ಮಾರುನ ಇಂಚಿನ ಬೊಕ್ಕ ದಪ್ಪುನ ಕಲೆ ಮಾರುನತ್ತು ಅವು ಬೊಕ್ಕ ಕೊನಪೇರು ಕೊನರೆ ಬರ್ಪೇರು ಅವೇನು ಅಕಲೆ ಮಾರ್ನಾಗ ನಂಗೆ ಬಾರಿ ದುಃಖ ದೇಪಂಡ 10 ವರ್ಷ ನಂಗೆ ನುಪ್ಪು ಕೊಡ್ತಿರತ್ತ. ಅದು ನಮ್ಮ ಊರೇರ್ಮೆದ ಕಂಜಿಲು ನಮ್ಮ ಇಲ್ಲಡೆ ಇತ್ತಿನಂಚಿ ನಾವು ಪರುತಾಲ್ನ ಮುಟ್ಟ ದಪ್ತೊಂದಿತ್ತು. ಪರುತಾಲ್ನ ಏಪಚ್ಚೆ ಪರುತಾಲ್ದ ಚೆಂಡು ಬಿದ್ದಾಯ ಪಾಟ ಶುರು ಮಲ್ಪ ಅದ ಮುಟ್ಟ ದತ್ತೊಂದಿತ್ತೆ. ಅಂಚಿನ ನಂಗೆ ಜೀವ ಕೊರ್ತಿನ ಮೈಸಂದ ಅದು ಪೋಯಿನೇ ನಂಗೆ ಅವೇ ಮೈಸಂದ ಇನಿಕ್ಕಲ ನಂಗೆ ಎಂಕ್ ಕಣ್ಣು ನೀರು ಬರ್ಪುಡ ಕೆಲವು ಇರ್ಲೇನು ಎನ್ನುನಾಗ ನಮ್ಮ ಐಕ್ ಕೋಪದ ಪುರ್ತುಡು ಕಂಡ ದತ್ತತ್ ನಮ್ಮ ಸೋತಿನ ಪುರ್ತುಡು ಐಕ್ ಪೆಟ್ಟು ಪಾಡ್ದಿನಿ ಆಯ್ಕುಲು ದೊಲ್ಲೆಕಾರೊಂದು ಪೋಪಿನಿ ಇನಿ ಅವು ಒಂಜಿ ಮಲ್ಲ ರೀತಿದ ಪ್ರಾಣಿ ಹಿಂಸೆ ಆಪುಂಡು. ಆ ಪ್ರಾಣಿ ಹಿಂಸೆ ಆಪುಂಡು. ಅಂಡ ಆ ಬೇಷದ ಬೆನ್ನಿನಿ ಎನ್ನುನಾಗ ಆ ಎರ್ಲು ನೆನೆಪಾಪ, ಅಪಗದ ಪೊಂಜೋಲು ನೆನೆಪಾಪ, ಎಂಕ್ ಇರಮಕ್ಕ ನಾಗಮಕ್ಕ ಮಮ್ಮಕ್ಕ ಗುರುವಮಕ್ಕ ನೆನೆಪಾಪೇರು, ಅಂಚನೆ ರುಕ್ಕ ಎಣ್ಣೆ ನೆನೆಪಾಪೇರು. ಬೇಷದ ಬೆಣ್ಣಿ ಅನಗ ನಮ್ಮ ಪಾವಂಜದ ರುಕ್ಕ ಎಣ್ಣೆ ನೆನೆಪಾಪೇರು, ಪೋಪಣ್ಣೆ ನೆನೆಪಾಪೇರು, ದಾಯಿಗೆ ನೆನೆಪಾಪೇರು ಅಂದ್ ಕೇಂಡ ಒಂಜಿ ಕೊಟ್ಟು ಪುಗೇಳ್ದಿ ಒಂದು ಒಂಜಿ ಕೊಮಣ ತುತೊಂದು ಅಕುಲು ಮಲ್ದಿನಂಚಿನ ಬೇಲೆ ಅಕುಲು ಕಂಡದ ಕಡಿ ಕಟ್ಟದಿನ ಕಡ್ದಿನ ಆ ಬೇಲೆ ಉದ್ದಪಲ್ಲ ಸರಕೆ ಮಲ್ತೊಂದಿತ್ತಿನಂಚಿನ ಬೇಲೆ ಅಕೇರಿಗೆ ರುಕ್ಕ ಎಣ್ಣೆ ಆರು ಅಕೇರಿಗೆ ತೀರ್ಪೋನೆಂಗೆಲ್ಲ ಸಾಧಾರಣ ಸ್ವಲ್ಪ ವರ್ಷ ಮುಟ್ಟಲ ಅವು ಕೊಟ್ಟು ಮುಂಚೆ ದಂಟೆ ಮಲ್ತೊಂದು ಪೋದು ಪುನಿಟ್ಟು ಕುಲೊಂದಾಂಡಲ ಉದ್ದಬಲ್ಲ ಸರಕೆ ಮಲ್ತೊಂದಿತ್ತಿನೇ ಅಂತ ಹೊಂದುತ್ತೆ. ಅಂಚಿತ್ತಿನ ಬೆನ್ನಿದ ಆ ಮೋಕೆ ಇತ್ತಿನಂಚಿನ ಜನಕುಲು ಇತ್ತಿನ ಕಾಲುಡು ಇತ್ತಿನ ಬೇಷದ ಬೆನ್ನಿ ಇನಿ ನಂಗೆ ನೆಂಪು ಮಾತ್ರ. ಒಂಜಿ ತರೆಮಂಗ್ರನ ಒಂದು ಇತಿಹಾಸ ನೆತ್ತಾತಮಲ್ಲ ಕೃಷಿ ಇತಿಹಾಸ ಬೊಕ್ಕೊಂಜಿಜ್ಜಿ ಪನೊಂದು ಆ ಬೆನ್ನಿನ ನಮ್ಮ ನೆನಪು ಮಲ್ಪುಗ ದಾಯಕೇಂಡ ನಮ್ಮ ಮಣ್ಣು ತಿಂದು ಬದುಕುನತ್ತು ನಮ್ಮ ನುಪ್ಪು ತಿಂದು ಬದುಕುನು ಮಣ್ಣಿಡ್ದು ನಮ್ಮ ಹಿರಿಯರು ಎಂಚ ನುಪ್ಪುನು ದೈದೇರು ಪನ್ಪಿನ ನೆಂಪೇ ಅವು ಬೇಷದ ಬೆನ್ನಿ ಪನೊಂದು ಮಾತೆರೆಗಲ ಸೊಲ್ಮೆ ಸಂದವು. ನಮ್ಮ TV, the pulse of coastal Karnataka.